ನಾನು ಏರ್ಲ ವೆಜ್ಜೇರು ಚೂರು ಮಾಡ್ತೀವಿ. ಮತ್ತಾರ ಮಾತಾ ಸುರು ಮನ್ಪುಗನ ಅಂತ ಪಾತ್ರ ಕತೆ ಸುರು ಮನ್ಪುಗನ ಹೊರ ಹಾ ಬಣ್ಣದ ಅಂತ ಮೆಸೇಜ್ ಬಾಡ್ಲೆ ಮಾರ ಏರು ಬತ್ತೇರಿಂದೆ ಗೊತ್ತಾಪುಜಿ ಹೊರ ಹಾ ಬಲ್ಲೆ ಇಜ್ಜಿನ ಇಜ್ಜಿ ಪಲ್ಲೆ ಇಜ್ಜಿನ ಉಂಡು ಪಲ್ಲೆ ಇಜ್ಜಿನ ಇಜ್ಜೆ ಪಲ್ಲೆ ಇಜ್ಜಿನ ಉಂಡು ಪಲ್ಲೆ ಉಳ್ಳೆ ಪಲ್ಲೆ ಪ್ಲೀಸ್ ಐಡಿ ಉಂತುಜಿ ಐಡಿ ಉಂತದು ಕೆಬಿ ಕುಡ್ದು ದಾಲ ಆವಡ್ಚಿ ಐಡಿ ತಿನ್ನಕು ತಿತ್ತು ಬಲ್ಲೆ ಡೈರೆಕ್ಟ್ ಅದು ಪಾತಲ್ಲಿ పొర్లు తూవర్చి గలటాపిన పొర్లు తూవర్చి ಆತಕೇನು ಏರಿಗೆ ದಾದಲ್ಲ ಹಾಕೊಂಡು ಗಲಾಟೆ ಮನ್ಪದು ಗಲಾಟೆ ಮಂತು ತೂದುವ ಖುಷಿ ಪಡನ್ ಬೇರೆ ಅರ್ಜುನ್ ಅರ್ಜುನ್ ಮನೆ ಹಾಯ್ ಶಶಿಕಾಂತ್ ಕೆ ಓಕೆ ನೀ ಲೈಕ್ ಕೊರ್ಲೆ ಮಸ್ತ್ ಪಾತೇರ್ರೆಂಡು ನೀ ಐಕೋಸ್ಕರ ಲೈಕ್ ಕೊರ್ಲಿ ಎಸ್ ಒಂಜಿ ಲೈಕ್ ನೆಕ್ಸ್ಟ್ ಅರ್ಜುನ್ ಮನೆ ಇಂಕೊಂಜಿ ಲೈಕ್ ಕೊರ್ಲಿ ಕೊರ್ಪರಡ ಕೊರ್ಲಿ ಶರಣ್ಯ ಫಸ್ಟ್ ಲೈಕ್ ಥ್ಯಾಂಕ್ ಯು ರಡ್ಡೆ ಲೈಕ್ ಬರ್ತೀನಿ 3 ಜನ ಬೈದೇರು ಒಂಚು ತೀರ್ಥ ಬತ್ತ ಪಾತಿರ್ಲೇತ ದಾದನ ಸಮಸ್ಯೆ ಉಂಡ ಸಮಸ್ಯೆ ಪರಿಹಾರ ಉಂಡಜ್ಜಿ ದಾದಾಂಡ ಎಂಕಲ್ಲ ಕೇಂದ್ರ ಕ್ವಶನ್ ಕೇಂದ್ರ ಕೇಳಲಿ ಎಂಕುಲು ಪನ್ಪ ಕೋಡದ ಒಂದು ವಿಷಯಕ್ಕೆಲ್ಲ ಅವರು ಎಂಕ್ ಬಂಡ ಸಡನ್ನೇ ಅದು ಎನ್ನ ಕಿವಿಕ್ ಬೂರ್ನಿಕ್ಕೆ ಯಾನು ಅಂಚ ಕೋಡಲ್ಲ ಹಾಗೆ ಕಾರಣ ಇಜನೆ ಯಾನು ಶರಣ್ಯ ಯಾನು ಹಾಸ್ಪಿಟಲ್ಡ್ ಶರಣ್ಯ ಅಮ್ಮಗೂ ಆಪ್ರೇಷನ್ ಆತನದ ಅಂಚಾನ ಹಾಸ್ಪಿಟಲ್ಡ್ ಉಳ್ಳೆ ಎನ್ನ ವಾಯ್ಸ್ ನನ್ನೆಲ್ಲ ಸರಿ ಆತಿಜಿ ಹುಷಾರಿಜ್ಜ ಅಂದ ಅಂಚ ಬೊಕೊಂತ ಟೆನ್ಷನ್ ಇತ್ತೆ ಬೊಕೊಂಜಿಗೆಲ್ಲ ವೀಡಿಯೋದು ಎಂಕ್ ಮನಸ್ಸುಲ ಅಂತ ಹಾಳಾದಿತ್ತು ಕೋಡೆ ಅಂಚಿನ ಮನಸ್ಸು ತಿಳಿಯಾನು ಇತ್ತೆ ಐಕೋಸ್ಕರ ಕೂಡ ದಾದ ಪಾತಿರ್ದೆ ಬಂಡದು ಎಂಕ್ ನಿಜ ಅಂತ ಗೊತ್ತಾತಜಿ ಅವೇನು ಎಂಕ್ ಕಾಲ್ ಮಂತದ್ದು ಪಂಡೇರು ಇಂಚ ವಿಷಯ ಅಂದು ಇಂಚ ವಿಷಯ ಅಂದು ಪಂಡೇರು ಕೂಡ ಆತ ಪಾತ್ರಕ್ಕೆ ಕಾರಣ ಏನು ಲೈಕ್ ಇಂಚ ಕೊಡ್ತೀನಿ ಲೈಕ್ ಮಿತ್ತು ಕೊರ್ಲಿ ಕೈ ಉಂಡತೆ ಅವಿನ ಒತ್ತಲಿ ಡಬಲ್ ಟ್ಯಾಪ್ ಮಾಡಿ ಫ್ಲ್ಯಾಪ್ ಕೊರಿಯರಾ ಲೈಕ್ ಕೊರಿಯರಾ ಕೊಡೆ ಬಂದ ಏನು ರಾಂಗ್ ಪಾತ್ರ ಸರಿ ಪಾತ್ರದಲ್ಲಿ ಹಿಂಗೆ ಗೊತ್ತಿಜ್ಜಿ ದಯಬಂಡ ಒಂಜಿ ಆ ವೀಡಿಯೋಡು ಲಾಸ್ಟ್ ಮೂಮೆಂಟ್ ಅಂತ ಉನ್ನಾಗ ಇಂಕ ಒಂಚೂರು ಬೇಜಾರಾಣ ಐಕೋಸ್ಕರ ಏನು ಆರಿನಿ ಬರುವೇರು 6 ಜನ ಉಳ್ಳೇರು 4 ಲೈಕ್ ಓಕೆ 15 ಜನ ಉಳ್ಳೇರು 4 ಲೈಕ್ ಪ್ಲೀಸ್ ಏರ್ಲ ಐಡಿ ಉಂಟದು ಕೆಬಿ ಕೊರ್ಪು ಪ್ಲೀಸ್ ಏರ್ಲ ಯಾನು ಏಡಲ್ಲ ಗಲಾಟೆ ಮನ್ಪರೆ ಏನ ಮನಸ್ಥಿತಿ ಇತ್ತೆ ಸರಿ ಇಜ್ಜಿ ಗಲಾಟೆ ಮಂತದೆ ಕೋಡೆ ಐಕೋಸ್ಕರ ಇನಿ ಯಾವೇ ನಾನು ಸರಿ ಮನ್ಪುಡು ಬಂದುಲ್ಲ ಓಲು ತಪ್ಪಾತದು ಅವಳೇ ಲಕ್ಕದು ಅಂತವೆ ತಪ್ಪೇನು వచ్చి ఎవరన్న ಬಗ್ಗೆ ಪಾತ್ರೆ ಬಂಡದು ಅಮ್ಮ ಕಪ್ಪ ಪಿರ ಉಂಡು ಅವಲೇ ಯಾನು ಒಂಜಿ 20 ಮಿನಿಟ್ಸ್ ಬರ್ಪೆ ಈ ಇಂಚೆನೆ ಮನ್ಪಾವ 5 ಮಿನಿಟ್ಸ್ ಬೆಲ ಹೈಡಿಡ್ ಇತ್ತಿನ ಫುಲ್ಲು ಲೈಕ್ ಕೊರ್ಲಿ ಓಕೆ ಅಂದಿಯೇ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲಿ
ಎನ್ನ ಚಾನಲ್ ಸಪೋರ್ಟ್ ಮನ್ಪುಲೆ ದಾಯ್ ಪಂಡ ಎಂಕುಲ್ಲ ಮಿತ್ತು ಬರೋಡು ನಿಕುಲ್ಲ ಮಿತ್ತು ಬರೋಡು ಐಕೋಸ್ಕರ ಪನೊಂದಿಲ್ಲ ಏನು ಇಂದಕ್ಕೆ ಕೇನ್ ಇಂದಕ್ಕೆ ಕೇನತ್ತು ಎನ್ನ ಬಿರಿಲು ದರೆದು ಓ ಲೈಕ್ ಕೊರ್ದ ಅಂದೆ ಈ ಒಂಜಿ ಎಂಚಿನದೆ ಎಡ್ಡೆ ವಿಷಯ ಬಂದಾಗ ನೆಡ್ದು ಮೋಡೆ ಬದಿತಾಯಿ ಅದನ್ನ ಬಿರಿ ಹೇಳ್ತಾರೆ ಇದನ್ಗೆ ಲೈಕ್ ಓದ್ತದೆ ಬೆಗರೊಂದು ಬೀರೆಗೆ ಬಿರಿತಾರೆ ಲೈಕ್ ಕೊಡಲಿ ಲೈಕ್ ಕಾರು ಅಲ್ಲೇ ಕಾರು ಒಯ್ಪುಂಡಿಗೆ ಆಸ್ಪತ್ರೆ ಬರ್ತಿದ್ದೀರ ಅಮ್ಮ ಅಂತೀಯಾರ ಅಂಚ ಜೀದಿನಿಗೆ ಓಲರ್ ಮಾರೆ ಶೋಭಾ ಇಜ್ಜಲು ವನಿತ ಇಜ್ಜೇರು ಎಂಕಲ್ಲ ಪ್ರವೀಣ್ ಇಜ್ಜಿ ಬಕ್ಕ ಅದು ಗೊತ್ತಿಲ್ಲ ಇಂಕ ಏನು ಲೀದ ಚಾನಲ್ಗೆ ಬೆಲ್ಲದಿಂಗಳು ಯಾರು ಬರ್ಪೇರಿತ್ತೆ ನಮ್ಮ ಪಂತೇರಣ್ಣ ಬರ್ಪೆ ಪಂಡದು ದಯ ಪಂಡ ನಮ್ಮ ಓಲು ನಮ್ಮ ಒಂಜಿ ವಸ್ತುನು ದಕ್ಕದಿನ ಪೆಜ್ಜೊಡಲ್ಲ ಓಲ್ ದಕ್ಕದ ಅವಳೆ ಪೆಜ್ಜೊಡ್ಡಮ್ಮ ಐಕೋಸ್ಕರ ಏನು ಎತ್ತೀನಿ ಇನ್ನು ಓಡಿ ಇದೇ ಪೋಯಿನತಿ ಅಂಚ ಹಾಸ್ಪಿಟಲ್ ಬನ್ನಗನೆ ಅಂದ ಕೆಲವ್ರಿಗೆ ಆಪುಜಿ ಹಾಸ್ಪಿಟಲ್ ಬನ್ನಗನೆ ಅಮ್ಮಂದಿರ ಬತ್ತಿತ್ತಲ್ಲ ಕವಿತಾ ಅಂಚಲ್ಲಿಗೆ ಆಯ್ಜು ಓನಸ್ ಮಾತಾದು ಯಾನ್ ಬತ್ತುಕುಂದೆ ಶೋಭಾ ಲೇಟ್ ಆಪು ಪಂತೆ ಎಂಚಿನದೆ ಯಾಕಲು ಬರ್ಪೇರು ಲೇಟ್ ಆಪು ನನ್ನ ಪುಕ್ಕಡದ ಅದಕ್ಕೆ ಅನ್ನಲ್ಲ ಏರೆಗೋಸ್ಕರ ಮೈನ್ ಇತ್ತಿನ ಕುಲಿ ಮುಗುಲು ಬತ್ತಿ ಚೇಂಡ ಬಕ್ಕ ಬತ್ತಿಂಡ ದಾದಾನೊಂದು ಕೇಂಡ ಯಾನ್ ದಾದ ಗಪ್ಪಿ ಹೆಂಗೆ ಕಕ್ಕಲ್ ಎದುರು ಪಾತಿರೋಡು ಐಕೋಸ್ಕರ ಏನು ಪನ್ನೀನಿ ಹರಿಣಿ ಬರ್ಪೆ ಬಂತೇರು ಬೆಳೆ ತಿಂಗಳು ಬರ್ಪೇರು ಅರಣ ಎದುರು ಹೆಂಗೆ ಪಾತಿರೋಡು ಬಕ್ಕ ಕೇಶವನೇ ಬರ್ಪೇರು ಹೆಜ್ಜೆ ಹಿಂಗೆ ಗೊತ್ತಜ್ಜಿ ಆ ಜನ ಬರಂದು ಆ ಜನ ಕಾಲ್ಡೆ ಪಾತಿರ್ತೀನಿ ಡೈರೆಕ್ಟ್ ಬರಂದು ಆ ಜನ ಅವು ಗೊತ್ತಿಲ್ಲ ಹಿಂಗೆ ನನ್ನ ತೂಡು ದಾದ ಬಂಡದು ಮೈ ಸಿಸ್ಟರ್ ವಿತ್ ಯು ಸೈಡ್ ಚೀಪ್ ಒಂದು ಊರು ಹಾಯ್ ಜಯಲತಾ ಹಾಯ್ ಕುಲೆಕ್ ಬಲ್ಲಸಿಡಾಂಡೆ ಏರ್ನ ಕುಲೆಕ್ ಎಂಕಲ್ಲಡ ಕುಲೆಜ್ಜಿ ನಿಕಲ್ಲಡ ಕುಲೆಂಡ ಬಲ್ಲಸ್ಯಾರ ನೀರಿ ಸಾಯಿದು ಚಿಯ ಬಂಡ ಹೊಲ್ತಾ ಯಾವ ಊರು ಹೆಲೋ ಮೈ ಸಿಸ್ಟರ್ ವಿತ್ ಯು ಸೇಡ್ ಫ್ರಮ್ ಮೊರೊಕೊ ಹಾಯ್ ಬ್ರದರ್ ಹಾಯ್ ಬ್ರೋ ಲೈಕ್ ಪ್ಲೀಸ್ ಲೈಕ್ ಮೀ ಲೈಕ್ ಕೊರಲೆ ಹೆಂಗೆ ಖಾತೆ ಬರ್ತೀನಿ ಕುಲೆಕ್ಕೆ ಬಲಸಿದ ಅಂದೆ ದಾದಿ ಗೊತ್ತಿಲ್ಲ ಕುಲೆಕ್ಕೆ ಬಲಸರ ಎಂಗಡೆ ಕುಲಿಜ್ಜಿ ಹೊರಟು ಕಡಪುರ್ಲೆ ಬಲಸಿಗ ಹವಾರು ಓಕೆ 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 ಸ್ವೀಟ್ ಗರ್ಲ್ ಅಮ್ಮ ಹುಷಾರಿದ್ದಾರೆ ಆಯಿತಾ ಮತ್ತು ನಿನ್ನೆ ನಾನು ಸ್ವಲ್ಪ ರ್ಯಾಶಲ್ಲಿದ್ದೆ ಹಾಗೆ ಸ್ವಲ್ಪ ಮೆಸೇಜ್ ನೋಡಲಿಲ್ಲ ಪ್ಲೀಸ್ ಸಾರಿ ನೀ ಕುಲಿಸ್ಕ ಜಯಲತಾ ನೀ ಇಂಜಿ ರೆಡ್ ಕುಲೆ ಕಾದ ಬರ್ರಿ ಬಲಸ್ಗ ಐ ಕ್ಯಾಂಟ್ ಅಂಡರ್ಸ್ಟ್ಯಾಂಡ್ ಓಕೆ ಓಕೆ ಸ್ವೀಟ್ ಗರ್ಲ್ ಪಂಚಮಿ ಥ್ಯಾಂಕ್ ಯು ಪ್ಲೀಸ್ ಲೈಕ್ ಎಷ್ಟೇ ಇನ್ಸೈಡ್ ಓಕೆ ಸಾರಿ ಆಯಿತಾ ನನ್ನ ಮೆಸೇಜ್ ಓದಲಿಕ್ಕೆ ಆಗಲಿಲ್ಲ ಅದಕ್ಕೆ ಮೇಜರ್ ಮಾಡಬೇಡಿ ಓಕೆ ಥ್ಯಾಂಕ್ ಯು ದಾದಾ ಅದು ಕಪ್ಪು ದೀತ ನೋ ಪ್ರಾಬ್ಲಮ್ ಓಕೆ ಶರಣ್ಯ ಶೋಭಾ ಕೈ ಬರ್ಪೇರು ಶೋಭಾ ಹಾಯ್ ಮೂಲ ಶರಣ್ಯ ಇಲ್ಲ ತುಲ ಯಾನ್ ಬರ್ಬೇಕಾ ದಾದಾ ಕುಲೆ ಅದ ಬರ್ಪನಾ ಲೇ ಇರ್ಕೋಡೆ ಬತ್ತಿತ್ತಾರ ಶಶಿಕಾಂತ್ ಯಾನ್ ತೂತಿಜ್ಜಿ ಇರೇನು ಹೆಂಗೆ ಕಣ್ಣೆ ತೋಜಿದಿಜ್ಜಿ ಬೆಚ್ಚದು ಯಾನ್ ಬರ್ಬೇಕಾ ಕುಲೆ ಅದು ಬರ್ಪಾರ ಕುಲೆ ಬರ್ತಾರ ಶರಣ್ಯ ಅತ್ತೆಯ ಶರಣ್ಯ ಆರ್ಕೇನು ಕುಲೆಗೆ ಬಲಸು ದಾಂಡೆಗೆ ಎಂಗಲಡು ಕುಲೆ ಇಜ್ಜಿ ದಾದ ಮನ್ಪುನು ಏರಿಗೆ ಬಲಸು ಯಾನೆ ಬಲಸು ತಿನ್ನೋಡು ಎಂಗ್ಲೆ ಬಲಸರಿಜ್ಜಿ ಎಂಗ ಅಭ್ಯಾಸ ಮನ್ಪುಜ ಬೊಕ ಒಂಜಿ ವರ್ಷ ಆಯ್ರ ಪುರ್ಸೊತ್ತಿಜ್ಜಿ ಬತ್ತದ ಬಾಕ್ಲಿ ಬೊಟ್ಟರೆ ಸ್ಟಾರ್ಟ್ ಮನ್ಪುವ ಲಡಾಯಿ ಮನ್ಪುವ ಎಂಗ್ಲೆ ಪೋಯ್ನು ಸಹ ಬಲಸಿದಾರೆ ಇತ್ತ ಬಲಸಿ ರೆಡಿ ಕುಲು ಬಂಡದು ಅಂಚೆ ಎಂಗ್ಲೆ ಬಲಸರಿಜ್ಜಿ
ಕೋಡೆ ಪೆಟ್ಟಿಯ ಅದಾದ ಗೊತ್ತಿಲ್ಲ ತಪ್ಪು ಬೇತ ಕಲಿಯೋದು ತಪ್ಪು ಬೇತ ಕಲಿಯೋದು ಗೊತ್ತಲ್ಲ ಆ ಆಂಜು ಈ ಮೇರೆಗ್ ಬೆಳೆದಿಂಗಲು ಕುಟುದು ಬನ್ಪುನು ಕೇನ್ವೆ ಆಲೆಗೆ ನಿಜದ ಬೆಳೆದಿಂಗಳು ಅಲ್ಲಿ ವಿಷಯನೇ ಗೊತ್ತಿಜ್ಜಿ ಬೊಕ್ಕ ಗೊತ್ತೇನ ಅಲ್ಲಿ ಪೂರ ಡೀಟೇಲ್ಸ್ ಪಂಡಿ ಬಕ್ಕ ಯಾನು ಮಾತ್ರ ತತ್ತದು ನೆತ್ತ ಪಂಡ ಹಿಂಗೆ ಆತು ಕೋಪ ಬರೋಂದಿತ್ತು ಗೊತ್ತು ನೀ ಕೇಶವನ್ನೇ ಮಾತ್ರ ಸಿದ್ ನಿಜವಾದ ಆಚಾರ ಕಾಲ್ ಮಂತದ್ದು ಬೇತನೆ ಬಂತನೆ ಬಿಟ್ಟು ಕೋಡೆ ಅಜ್ಜಿ ಆಯ್ ಮಗ ಇಂಚಲ್ಲರ ಅಜ್ಜಿ ಆನೆ ಕಡೀರನ್ನ ತುಯ್ಯಾನು ತೂದು ಅವೇರಿಯೇ ಈರೇನಾ ಅಜ್ಜಿ ಮಗೇನ ಇರು ಸರಣ್ಯ ಕೋಡೆ ಒಂಜಿ ಕುಲ ಎತ್ತಿನ ತಾಕ ಅಂದು ಕೋಡೆ ಕುಲ ಎತ್ತಿಂಡು ನಾನು ತೂತಿ ನಿಜ್ಜೆ ಸರಣ್ಯ ಅಜ್ಜಿ ಹಾಯಿ ಪೂರ ಚಿರಂಜೀವ್ಲ ಪೂರ ಚಿರಂಜೀವ್ಲ ದಾದೆ ಶಶಿಕಾಂತ್ ಪೂರ ಚಿರಂಜೀವಿ ಅಜ್ಜಿ ಒಂಜಿ ಲೈಕ್ ಕೊರ್ಲೆ ಅಜ್ಜಿ ಲೈಕ್ ಕೊರ್ಲೆ ಅಜ್ಜಿ ಒಂದು ಲೈಕ್ ಕೊಡ ನಾನೇ ಮಗ ಶರಣ್ಯ ನಾನೇ ಮಗ ಗಲೆ ಬಾರಿ ಅಜ್ಜಿಗೆ ನೀ ಶೋಭನಕಲ ನೆನಪಜ್ಜಿ ಎಡ್ಡೆ ಅಜ್ಜಿ ಎಂಗಲ ಶೋಭನಕಲು ಬೇಗ ಬರ್ಪೆ ಅಂತೀರಿ ಬೇಗ ಉಪ್ಪು ಕಚ್ಚಿ ಬಂತು ದುಂತೋಡು ಬರ್ಪೆ ಬನ್ನಿ ಈ ತಿನ್ನಟೆಲ್ಲ ಬೈಜೆ ಅದು ಏರೊಂದು ಗೊತ್ತುಂಡ ಇಜ್ಜಿ ನಿಗೆ ಗೊತ್ತುಂಡ ಶರಣ್ಯ ಅಜ್ಜಿ ಏರು ಬಂಡದು ನಿಗೆ ಗೊತ್ತುಂಡ ಶೋಭಾ ಬರುವಲ್ಲಿತ್ತೆ ಬರ್ತ್ಡೇ ಹೋದು ಸಮಾಧಿಂಗದು ചെയ്തಲ್ ಕೋರಿ ಪೂರ ತಿಂದಿನಿ ಗೋಂಪೆ ಹೊತ್ತು ചെയ്തಲ್ ಇಜ್ಜಕ್ಕ ಅಂದಿ ಹಿಂಗೆ ಗೊತ್ತಿಜ್ಜ ಅಜ್ಜಿ ಕತೆ ಇನ್ನು ಹಿಂಗೆ ಅಜ್ಜಿ ಒಂಜಿ ವೀಡಿಯೋ ಕಮೆಂಟ್ ಬರ್ದನು ಎಡ್ಡೆ ಹತ್ತಿರ ಮಗ ಬಂಡದು ಅವಿನ ಕಮೆಂಟ್ ಪೋತುನ್ನಾಗ ಚಾನಲ್ ಇತ್ತದು ಸಬ್ಸ್ಕ್ರೈಬ್ ಮಂತೆ ಅನ್ನ ಅಂಡ್ ಐಟು ಒಂಜೆ ಅವು ಏನೊಂದು ಗೊತ್ತಿಜ್ಜಿ ಪದ್ಯ ಎಡ್ಡೆ ಒಂಜಿ ಅಮ್ಮನ ಬಗ್ಗೆ ಒಂಜಿ ಸಾಂಗ್ ಇತ್ತು ರೀಲ್ಸ್ ತುಯ್ಯ ಖುಷಿಯ ನಾನು ಒಲ್ಲ ಆರೇನೆ ಬಂದೇನಿ ಆಚರಣೆ ಬಂದು ಎಣ್ಣೆ ತುನಗಾರ ಆಗ್ತದ ಅದನ್ನು ಗೊತ್ತಿಜ್ಜಿ ಇಜ್ಜಗ ಓ ಬಾಯತ್ತಿಪ್ಪು ಬಾಯತ್ತ ನೀರು ಬಾಯತ್ತ ಅಜ್ಜಿ ಗರ್ಲ ಬಾಯ್ ಹಿಂಗೆ ಡೌಟ್ ಹಿಂಗೆ ಅಜ್ಜಿ ಕತೆ ಬಂದ ಹೆಂಗೆ ಒಂಜಿ ಹೆಂಗೆ ಡೌಟ್ ಬಂದಾಯ ಬಂಡ ಹೆಂಗಲ್ಲ ಒಂಜಿ ಗೀತ ಮಿಸ್ಸಿಂಗ್ ನೆಟ್ ಗೀತ ಆಟೋ ಡ್ರೈವರ್ ಮಿಸ್ಸಿಂಗ್ ಅಂಚ ನೀನು ಏರ್ ಮತ್ತ ಕೋಡೆ ಬತ್ತದು ಪಿರ ಪೋತಾರು ಅಕ್ಕಲು ಕೂಡ ಕಮೆಂಟ್ ಮಾಡಲಿ ಇನ್ನು ಆನ್ಸರ್ ಕೊರ್ಪ ಯಾನು ಕೋಡೆ ಆಯ್ಜಿ ಯಾನು ಇಕಲ ಇನ್ಸ್ಟಾಗ್ರಾಮ್ ಏಪಲ ರಿಕ್ವೆಸ್ಟ್ ಕೊರ್ಪ ಮಗ ಎನ್ನ ಇನ್ಸ್ಟಾಗ್ರಾಮ್ ಓಲ ರಿಕ್ವೆಸ್ಟ್ ಬೈ ಜಿ ಸ್ವೀಟ್ ಗರ್ಲ್ ಸೈಲೆನ್ಸ್ ಈಸ್ ದ ಬೆಸ್ಟ್ ಆನ್ಸರ್ ಆಲ್ ದ question and smile is the best reaction in all situation. Thank you. ಇಂಕಿಗೆ ಆ್ಯಪ ಲೈಕ್ ಕೊಡ್ತಾರೆ ಎನ್ನ ಚಾನಲ್ಗೆ ಆ್ಯಪ ಬೈದಾರೆ ಇದು ಬಲೆ ಅದಲ್ಲ ಬಲೆ ಇದು ತೂಲೆ ಏನು ಫೋಟೋ ಬರೋದಲ್ಲ ಬಾರ್ದು ಜೊತೆ ದೊಂಡೆ ಒಂಚೂರು ಕಟ್ಟೊಂದುಂಡು ಬೇಜಾರು ಮನ್ಪುರ್ಚಿ ಸ್ವೀಟ್ ಗರ್ಲ್ ಥ್ಯಾಂಕ್ ಯು ಓ ಇಂಗ್ಲೀಷ್ ಮಾತಾಡ ಬರ್ಪುಜೆ ನನ್ನ ಕಲ್ಪೊಡೆ ಬೇಜಾರಿಲ್ಲಲ್ಲ ಸ್ವೀಟ್ ಗರ್ಲ್ ಅಪ್ಸಕನ ತಗೊಳಕ ಎಲ್ಲ ರಿಕ್ವೆಸ್ಟ್ ಕೊಪ್ಪೆ ಮಗವ ಓಕೆ ರಿಕ್ವೆಸ್ಟ್ ಕೊರ್ಲೆ ಕೊರಂತೆ ಕುಲ್ಲುರ್ಚಿ ಅಂತ ಉಪ್ಪೆ ಒಲ್ಲರಕ್ಕ ಹಾಸ್ಪಿಟಲ್ಡು ಹಾಸ್ಪಿಟಲ್ ಅಮ್ಮಗ ಆಪ್ರೇಷನ್ ಅಂಡು ಅಜ್ಜಿ ಅತ್ತ ಒಂದು ಬಾಯ್ ಯಾಲ ಪನ್ಯ ಅವೇನಿ ಅಜ್ಜಿ ಅತ್ತ ಬಾಯ್ ಒಂಜ ಗರ್ಲಿಜಿನ ಬಾಯ್ ಅಂದಂದು ಒಂಜ ಗರ್ಲಿಜಿನ ಬಾಯ್ ಏನು ತೂಕ ವನಿತ ಒಲ್ಲಲ್ ಮಗ ವನಿತಾಗ ಪೂಜೆ ಉಂಡಿಗೆ ಒಂಬದಿನದ ಈಗ ಅಂಚ ಏನು ಹಾಸ್ಪಿಟಲ್ ಉಳ್ಳೆ ಅಮ್ಮ ಜೈದೇರು ಅಮ್ಮಗ ಮಾತ್ರೆ ಕೊರ್ದು ಒನಸು ಮಂತದ್ದು ಜೈದೇರು ಅಮ್ಮನ ಸೂಟು ಬೇಲೆ ಜಪ್ಪಾಡಿ ಮಕ್ಕ ಲಕ್ಕುಲ ಬುರ್ಚಿ ಪಕ್ಕಡ ಅಂಚನಿದ್ರೆ
ಬೊಕ ಮಾತೆರಲ ವನಸಾಂಡ ದಾದಿ ಕಜಿಪು ಎಲ್ಲೆರ್ ದಿಂಚಿ ನಮಕ್ ಮಾರ್ರೆಮಿ ಹುಷಾರಿಲ್ಲರ ಅಮ್ಮ ಅಕ್ಕ ಓ ಇತ್ತೆ ಇನಿಕ್ ಮೂಜಿ ದಿನ ಅಂಡು ಆಪರೇಷನ್ ಆದ್ ಇನಿ ಪರ್ವೈಜ್ಜಿ ಲಕ್ವೇರ್ ಅಂಚಿ ಇಂಚಿ ಮಾತ ಪೋಪೆರ್ ಒಂತೆ ಬೇನೆ ಉಂಡಿಗೆ ಕೈತಲ್ಪ ಬೊಕ ಅಂಚ ಪರ್ವೈಜ್ಜಿ ಗುಲ್ಗಿಸ್ ಪೂರ ದೀಪೆರ್ ಡಾಕ್ಟರ್ ತೊಂದರೆಜ್ಜಿ ಅಂದ ಅಂದಿಯ ಒನಸಾಂಡ ಸರಣ್ಯ ಸ್ವೀಟ್ ಗರ್ಲ್ ಊಟ ಆಯ್ತಾ ನಿಂದು ಅಜ್ಜಿ ಕತೆ ಇರ್ನ ಉಂಡಾರ ಅಜ್ಜಿ ಒನಸಾಂಡ ಇರ್ನ ಎಂಕಲ್ ಡಾಕ್ಟರ್ ದಾಯ್ ತಪ್ಪಂಡೇರು ಡಾಕ್ಟರ್ ದಾಲ ಬಂಡಿಜೇರು ಇತ್ತು ಆಪ್ರೇಷನ್ ಆತುಂಡತ ನಾನು ಪನ್ಪೇರು ದಾದಂದು ಇನ್ನೀತ ಡಾಕ್ಟರ್ ಬರ ಇನ್ನು ಸಂಡೆತ ಒಲ್ಲ ಬತ್ತೆಡ ಎಲ್ಲ ಬರ್ಪೇರು ಅಮ್ಮಗ ಜಾಸ್ತಿ ದಾಲ ತಿಂದ್ರೆ ಇಜ್ಜಿ ಲೈಟ್ಡ್ ಒಂಜಿ ಲೈಟ್ ಫುಡ್ ಆತೆ ಇಜ್ಜಕ್ಕ ಲೈಟ್ ಫುಡ್ಡು ಜಾಸ್ತಿ ಒನಸು ಮನ್ಪೆರೆ ಇಜ್ಜಿ ಅತಿ ನೆಕ್ಕುಲು ಮಾತ ಓಲೇರು ಈತ್ ಪೊರ್ತಾಂಡು ಒಂಜಿ ಜನಲ್ ಇಜ್ಜೇರು ಇತ್ತೆ ಬರ್ಪೆ ಬಂದು ಶೋಭಲ ಹಚ್ಚುಲ ಪ್ರವೀಣ್ ಇಜ್ಜೆ ಎನ್ನ ಕೆಲವು ಜನ ಮಿಸ್ ಆತೇರು ಸುಮಾರು ಜನ ಇರ್ತೇರು ಎನ್ನ ಜನ ಎಲ್ಲ ಪೂರ ಮಿಸ್ ಆತೇರು ಈ ದಾಯಿ ಇತ್ತೇನೆ ಈ ದಾಯೆ ಇತ್ತೇನೆ ನಲ್ಪುನು ಏನ್ ನಲ್ತೊಂದಿಲ್ಲೇನಾ ಏನ್ ಇತ್ತೆ ನಲ್ತೊಂದಿಲ್ಲೇನಾ ಅಂದೆ ಶಶಿಕಾಂತ್ ನಲ್ಪುನ ಹತ್ತು ಮಾರ ಆ ಮೀಟಿಂಗ್ ಡಾಕ್ಟ್ರ್ ಬರ್ಬೇಕು ತೂಪಿನಿ ಡಾಕ್ಟ್ರ್ ಬಂದಾಗ ಅಡೆಗೆ ಅಡ್ಡೆ ಕಬ್ಬ ಬನ್ನಿ ಅಮ್ಮ ತೂಪೇರತೆ ಇಂಚಿನ ಅಮ್ಮನ ತೂಪಿನಿ ಇಂಚಿನ ಕಲ ಒರ್ಮ ಜನ ಉಂದಿತ್ತು ಆಂಡ ಒರ್ಮಲ ಏರೇಜ್ ಸುದ್ದಿಜ್ಜಿ ಒರ್ಮ ಜನಟ್ ಎನ್ಮೆಲ್ಲ ಇತ್ತೆ ಮೂಜಿ ಜನ ಪೋಯಿ ರಾಜು ಜನ ಉಳ್ಳೇರು ಅತ್ತು ದಾದ ಗೊತ್ತಿಲ್ಲ ಏನು ಕಾಡೆಲ್ಲ ಅಡೈ ಮಂದತ ಏನು ನೆರ್ತೇತ ಒಲ್ಲ ಇನ್ನಿಲ್ಲ ಮಕ್ಕಳನ್ನ ಚಾನೆಲ್ ಎಂಟರ್ಟೈನ್ಮೆಂಟ್ ತಿಕ್ಕು ಬಂದಿನ ಒಂಜಿ ಆಸೆ ಕೆಲವರು ಇತ್ತೆ ಈ ತೂಲ ಶರಣ್ಯ ನಮ್ಮ ಓಲ್ಲಾತೆ ಓಲ್ ಗಲಾಟೆ ಹಾಕೊಂಡಿದ್ದಿಲ್ಲ ಅವಳು ಬೇಗ ಪೋಪ ದಯ ಬನ್ನಿ ತೂಪಿನ ದೂರ ಕೈ ಪಡ್ಕತ್ತು ಶೇ ಆಯ್ಗ ಆಯ್ ಹಾಕೇನಾ ಗುಂಬಿ ಗುಂಬಿ ಹಾಕೇನಾ ಪಂಡದ ಮಾತ್ರ ತೂಪುನಿ ಬೆಳದಿಂಗಳು ಸಪೋರ್ಟು ಆಯಮ್ ಬೆಳದಿಂಗಳು ಬತ್ತೇರಿ ಹೆಂಗೆ ಕೊಂಚಿ ಮುಲ್ಪಡತ್ತೆ ಈ ಚಾನಲ್ ಕಾಲ್ ಬರ್ತೀನಿ ಕಾಲ್ ಬಂದಾಗನೆ ಬಲೆ ತಿಂಗಳು ಬತ್ತೇರು ಬೆಳದಿಂಗಳು ಬತ್ತೇರು ಯಾನೆಲ್ಲ ಇದ್ದೀನಾರೇನು ಪಾತ್ಯಾರ ಈಗ ಬಲೆ ಅಚ್ಚಿನಕ್ಲು ಮತ್ತೆ ಓಲೇರು ಅಂದ ಅಕ್ಕ ಅವು ಸತ್ಯಯ ಗಲಾಟೆ ಆಪುನ್ ಪನ್ನಗುಂಡತ ಕೈ ಕಟ್ಟಲು ತೂಪುನ್ ಪೊರ್ಲು ಅವೇನಾಕಲು ತಂಡಮನ ಪೂಜೆರು ಏರ್ಲ ಅಂಚ ಪಾತೆ ರುಚಿ ಅಂಚ ಪಂಪರ ಬಲ್ಲಿ ಏರ್ಲ ಐಕ್ಲ ಬಕಲ ತುಪ್ಪ ಪಾಡ್ನು ಹೊರಗೆ ಪೊತ್ತಾಡು ಒಂದು ಅವೇನು ತೂದು ಪೊರ್ಲು ತೂಪುನು ಮಾಸ ಗೊತ್ತಾಣ ಅವು ಏಪಲ ಅದ್ದೆ ಎಡ್ಡೆ ಎತ್ತಾವು ಗೊತ್ತಾಣ ಶಶಿ ಅಂತ ಜಯ್ಯಕ್ಕ ಬೈಯಕ್ಕನ ಬೈಯಕ್ಕನ ದಾದಿ ಬೈಯಕ್ಕನ ಬೆಳ ತಿಂಗಳು ಬರ್ತೀರು ಮುಕ್ಕಳು ಹೋಗ್ಲೇರು ಅಚ್ಚು ಜೋಬ ಒಂಚೂರು ಬಲೆ ಮಾರೆ ಅಕ್ಕ ಸರಿನ ಮನುಷ್ಯಂಡ ಬೆಳ ತಿಂಗಳು ಅರಿನಿ ನಾನು ಎಕಡೆ ಬೈದೆ ಟಾಪಿಕ್ ಪಾಡ್ದೆ ನೈಟ್ ಇನಿ ಆ ಜನ ಬೈದ నుంచి ರೆಡ್ ಆಯ್ತದು ಬರಂದು ಬಿಡ್ಲಿ ಆ ಜನ ಬತ್ತಿ ಜನ ಆ ಜನ ಪುದರೆ ಬುಡ್ಚಿ ನಮಕ್ ಆರಿಯೇರ ಎಂಕುಲೇರ ಗೊತ್ತಾಣತೆ ಆ ಜನ ಹತ್ತಿಗೆನೇ ಉಪ್ಪಾಡು ನಮ್ಮ ಮಾತಿಗೆನೇ ಉಪ್ಪುಗ ಇನಿ ಈ ಕೋಡೆಗೆ ಲಾಸ್ಟ್ ಇನಿ ಇರ್ದು ಬುಕ್ಕ ಏರ್ನಲ್ಲ ಇಜ್ಜಿನಲ್ಲ ನಮ್ಮ ಆಯ್ಕೆ ಪಾತೆರಿಗೆ ಇಜ್ಜಿ ಪನ್ಪೆ ಆಂಡ ಮೈನ್ ಎಂಟ್ರದ ಬೇಜಿರತ್ತೆ ಅಕುಲ್ಲ ಇತ್ತಿರತ್ತೆ ಕೋಡೆ ಕವಿತಾ ಬಂಡ ಹಚ್ಚು ಬಕ್ಕೊಂಜಿ ಶೋಭಾ ಅಕುಲ್ ಮಾತ ಇತ್ತೆ ಬರ್ಪಿರಿಗೆ ಪಂತೆ ಬಕ್ಕೊಂಜಿ ಪ್ರವೀಣ್ ಪಂತೆನು ಬರ್ರೆಗ್ ಆರು ಪಂಡೇರು ಆರು ಪಂತಿಜಿ ಓಕೆ ಆರು ಪಂಡೇರು ಆರು ಮಸ್ತ್ ಪನ್ಪಿರ ಆಂಡ ಪಂತಿನಿ ಎಂಡ ಎಂಕಲ್ಲ ವಾಟ್ಸಪ್ ಗ್ರೂಪ್ ಆರು ಪಂತಿನಿ ಆರು ಮಸ್ತ್ ಪನ್ಪಿರ ಆರು ಕೈಲ ದೀವೀರ ಅಂಚಿತ್ತಿನ ಆಜು ಗೊತ್ತೊಂಡತೆ ಯಾನ್ ಅಂಚತ್ತಿ ಯಾನ್ ಪಂತಿನೇನು ಪಂತೆ ಪನ್ಪೆ ಪನಂದಿನೇನು ಯಾನ್ ಪಂತಿಜಿ ಆರೆಂಡು ಅಂಚ ಪಂತಿನಿ ಬೋಡಿತಿನ ಇತ್ತ ಕವಿತಾ ಬರ್ಪಲ್ ಬೆಲ್ಲದಿಂಗಳು ಇತ್ತ ಕವಿತಾ ಬರ್ಪಲ್ ಅಲ್ಡ ಇರು ಡೈರೆಕ್ಟ್ ಕೇಳಿ ಅಂದ ನಿಕಲ್ಲ ವಾಟ್ಸಪ್ ಲೈವ್ ಮೇರ್ ಕೇಶವನೆ ಪಂತಿಂದ ಪಂಡದ ಕೇಳಿ ಆಲ್ಲ ಪಂಡಲು ಆರು ಪಂತಿನ ಅಂದ ಶೋಭಾ ಆಯಕ್ಕ ಇತ್ತೆ ಇಲ್ಲಗ ಬತ್ತಿನತೆ ಅಂದ ಸರಿ ಬಲ ಶೋಭಾ ಆಲೋಲ್ ಕವಿತಾ ಒಲ್ಲಾಲು
ಎಂಕ್ ಬೋರ್ತದ ಕೇಳನೆ ಇತ್ತು ಪ್ರವೀಣ್ಲ ಬರ್ಪೆ ಪ್ರವೀಣ್ಲ ಪಂಡೆ ಆರು ಪಂತಿನ ಅಂದೆ ತಕ್ಕ ಎಂಕ್ ತಾನೆ ಗೊತ್ತು ಇಂಚ ಹಾಕೊಂಡು ಇಜಿನ ನಾವೇ ಎಂಕಲ್ಲ ಗ್ರೂಪ್ನ ಡಿಲೀಟ್ ಮನ್ಪುಜಿ ಆಜಂತ ವಿಷಯ ಎಂಕ್ ಡಿಲೀಟ್ ಮನ್ಪರ ಕಾರಣ ಆಜ ಒಂಚೂರು ಕಾಲ್ ಎತ್ತ ಬಿಂಗೆಲ್ಲಕ ಪಾತೆ ಸ್ಟಾರ್ಟ್ ಮಂತಿನಕ್ಕೆ ಆರು ಡಿಲೀಟ್ ಮಂತೀನಿ ಗೊತ್ತಾಗತ್ತೆ ಆರು ಮಸ್ತ್ ಪನ್ಪೇರಿ ನಾನು ಪಂತಿಜಿ ಬಂಡದು ಏನೇ ಕುಲೆ ಶಶಿಕಾಂತ್ ಯಾನ್ ಕುಲೆ ಅತ್ತಿ ಕುಲೆಕ್ಕೆ ಬಲ್ಲ ಸುದ್ದು ಬರ್ತಾರ ನಾವು ಕುಲೆ ತಲಕ ಮನ್ಪುನಿ ಅತ್ತಿಗೆ ಅತ್ತು ಓಲ ಹಾಯ್ ಈ ಬಲಯ ಮಾರ ಇದೆ ಬರ ಡಿಮಾರ್ಟ್ ಪೋದಿತ್ತ ಡಿಮಾರ್ಟ್ ಅಲ್ಪ ದಿಲ್ಲ ಬಕ್ಕ ಬಕ್ಕ ಒತ್ತರ ಮನ್ಪು ಕುರ್ಸೋತುಂಡು ಬಕ್ಕ ಒತ್ತರ ಬಿಜಿನ ಎಲ್ಲ ಒತ್ತರ ಮನ್ಪು ಇನಿ ಒಂಚೂರು ಬಲ ದಾಯಬಂಡ ಕೋಡೆ ಯಾನ್ ಪಾತೆರ್ನ ಗನಿಕೊಲೆತ್ತಾರ ತಾ ಅಂಚ ಒರಿಯರ್ತಿರ ಪಾತೆರ ಸಮಾಪಜ ವೈಕ್ ಮಾರ್ನಿಂಗ್ ಪೋದಿತ್ತೆ ನನ್ನ ಮುಲ್ಪ ದೀಪು ಲೈವ್ ಬರ್ಪೆ ಓಕೆ ಪಂಡಲ ಅಚ್ಚು ಬರ್ಪೆ ಬೇಡ ಅಚ್ಚುಲ ಬರ್ಪಲ್ಗೆತ್ತ ಪಂಡಲ್ ಇತ್ತೆ ಬರ್ಪೇನು ಇತ್ತೆ ಬತ್ತೀನಿ ಎಂದು ಅಚ್ಚು ಆಸ್ಪತ್ರೆ ಬತ್ತಿತ್ತಲ್ಲ ಏನ್ ಪೋಪೆ ದಿ ಉಂತಲಿ ಇರುವಡೆ ಪೋಪೆ ಕೋಡೆ ಏರ್ ಮಾತೆತ್ತೇರು ಮರ್ಯಾದ್ರೆ ಇತ್ತಾರ ಬಚ್ಚಾವು ರುದ್ರಾವತಾರ ತಾಲೋಡ ರುದ್ರಾವತಾರ ತಾಲೋಡ ಉಂತಲಿ ಮಾರೆ ನಿಖುಲಿಗೆ ಮತ್ತೆ ಗೋಸ್ಕರ ಎಲ್ಲ ಮನ್ಪು ಮಾರಕ್ಕೆ ಪಂತಾನೆ ಕಡು ಅರಿನೀಡ ಬಲ್ಲೆ ನಿನ್ಯಾವಿನ ಓಲು ತಪ್ಪಾತು ನವಲು ಸರಿ ಮನ್ಪೋಯಾನಂದು ಅದಕ್ಕೋಸ್ಕರ ಏನು ಬರ್ರೆ ಬಂತೀನಿ ತಪ್ಪಾತಿ ನಾವು ಮನ್ಪೋಡು ದಾಯಪಂಡ ಯಾನು ತತ್ತಿದ್ದು ಪಾತಿರ್ದು ಉಪ್ಪೆ ದಾಯಪಂಡ ಆ ಪೊಸಿಷನ್ ಎನ್ನ ಜಾಗ ನನ್ನೋರ್ತಿತ್ತನಲ್ಲ ಪಾತಿರು ಅಲ್ಪಂಡ ಮಂಡ್ಯಡು ಸಾರತ್ತೊಂಜಿ ಟೆನ್ಷನ್ ಅವು ಬುಡ್ದು ಕುಡೊಂಜಿ ಬಂದ ಈ ಜನ ತೆಂಕ ಕೆನ್ನಕ ಮಂಡ್ಯ ಬರ ಹಾಳಾತಂದು ಕೋಡೆದ ಮ್ಯಾಟರ್ ಕೋಡೆಗೆ ಬಿಡ್ಲೆ ಪಂತಿಜ್ ಬಂತಾರೆ ಗಡಿದ ಇಜ್ಜಿ ದಾದ ಗೊತ್ತ ಕೋಡದ ಮ್ಯಾಟದ ವಿಷಯ ಆತಂದು ಒಂದು ಬೇತಿನ ವಿಷಯ ಆತಂದು ಶೋಭಾ ಯಾನ್ ಕಾಂಡ ಹರಿನಿ ಫೋನ್ ಮಂತ್ ಪಾತಿರ್ದಲ್ಲ ಯಾನ್ ಪಾತಿರ್ದಲ್ಲ ಮಸ್ತ್ ಗೊತ್ತು ಪಾತಿರ್ದೆ ಅಲ್ಲಿ ಪೂರ ಇಂಕ ಕ್ಲಿಯರ್ ಪಂತಲ್ ಬೊಕ ಹಾಲಾದು ಒಂಜಿ ಇತ್ತೆ ಯಾನಿತ್ತೆ ನಿಕಲ್ ನಟ್ಟು ಲೈವ್ ಅಂತಂದ್ರು ಇತ್ತೆ ಏರಾಂಡಲ ಒರ್ತಿ ಬತ್ತದು ಎಂಕ್ ಹಂಚ ಪಂಡೇರು ಬೇಜಾರಾಪು ಎಂಕ್ ಇಂಚ ಪಂಡೇರು ಬೇಜಾರಾಪು ಒಂಜಿ ಮೆಸೇಜ್ ಪಾಡ್ಡ ಓಕೆ ಒಂಜಿ ಮೆಸೇಜ್ ಯಾನ್ ಓದುವೆ ಎಂಕೇನು ಅವಾಗ ದಾದಿ ಬೇಜಾರ ಅವಾಗ ಅವೇನು ಕೇಂದ ಇವಾಗ ಅಡುಗೆ ಬುಡೋಡತ್ತಂದೆ ನನ್ನೊರ್ತಿನ ಚಾನಲ್ದ ವಿಷಯನು ಮೂಲ್ ಬರ್ತದೆ ಎಂಕ ಅಕಲೆಟ್ಟು ಬೇಜಾರಾತು ಮುಖ ದಾಯಿಗೆ ಅಕಲಿಗೆ ಚಾನಲ್ ಮನ್ಪರೆ ಯಾನ್ ಸಪೋರ್ಟ್ ಮನ್ಪುನ ಅತ್ತ ಅಕಲ್ನ ಮೊಬೈಲ್ ಅಕಲ್ ಚಾನಲ್ ಮನ್ಪುನು ಎನ್ನ ಮೊಬೈಲ್ ಯಾನ್ ಚಾನಲ್ ಮನ್ಪುನು ಎನ್ನ ಬಂಜಿಗೆ ಯಾನ್ ಮನ್ಪುನು ಅರ್ನ ಬಂಜಿಗೆ ಆರು ತಿನ್ಪುನು ಅತಿ ಈ ಕೇಶವನೇ ನಡುಕು ಬರ್ತದೆ ಎಂಕಲ ಬೆಂದು ಕೊರ್ಪುಜಿ ಹರಿನಿ ಕಾಸು ಅತ್ತ ಹರಿನಿಗಳ ಬೆಂದದ ಆ ಜನ ಕೊರ್ಪುಜಿ ಅರ್ಥಂಡ ಆರು ಏರದಾದನ ಒಂಜಿ ಚಾನಲ್ಗೆ ಲೈವ್ ಬತ್ತಿನಾಕುಲು ಈತ ಮಾತ ಕಿತಪತಿ ಮಂತ ಪಾರ ಬಲಿತ್ತನ ಅಂದೇನು ನೆಟ್ಟು ಎನ್ನಲ್ನ ಹರಿನ ನಡುಕು ಪಾರ್ದು ಬುಡ್ನಿ ಈ ಜನ ಮಿತ್ರು ಅಂತ ಒಂದು ದಾಯ ಪಂಡ ಆ ಜನ ಕೊಂಚ ಕಿಂಬರ ಸ್ಟಾರ್ಟ್ ಆಗ ಮುಕುಲ್ ನನ್ನ ಎಡ್ಡೆ ಅಂಡ ಎಂಕಾರಿನಿ ಎಂಡ ಪಾತಿರ್ಜಲು ಎನ್ನೊಂದು ದೂರ ಹಾಕಲ್ ಬಂಪಿನ ಅತ್ತು ಮೂಲು ಜನ ಕುಳ್ಳದಾರ ಎಂಡ ಪಾತಿರ್ಜೇರು ಮುಕುಲ್ ದೂರ ಆವಡು ಅಂಚೆ ಇಂಚು ಪಂಡದ ಅಲ್ಲಿ ಇತ್ತಿನ ಅತ್ತೆಂಕಲ ಚಾನಲ್ಗೆ ಎಫೆಕ್ಟ್ ಬೂರೋಡು ಪಂಡದೆ ಈತು ಪುರ ಮಂತಿನ ದಾದನ ಆದಿಪ್ಪು ಅವಲ ಯಾನ್ ಪನ್ಪಿಜಿ ದಾದ ಪಂಡದು ಆರು ಪನ್ಪಿರು ಯಾನ್ ಪಂತಿಜಿ ಗ್ರೂಪು ಕೊರಂಡ ಅತ್ತತ್ತು ಆರು ಪಂತಿಜಿ ಪನ್ಪಿನ ಗ್ರೂಪ್ ಉಂಡ ಆರು ಪಂತಿನ ಪನ್ಪಿನ ಗ್ರೂಪ್ ಇತ್ತ ಲೆಪ್ಪೇನು ಅಂತಲೇ ಅರಿನಿ ಯಾನ್ ಲೆಪ್ಪೆ ಅಲ್ಲಿ ಕವಿತಾ ಬರಡು ಅಲ್ನ ಬೈಡಿ ಇರ್ಕೇನ್ಲಿ ನಿಕ್ಲೆ ಗೊತ್ತಾಂಡ್ ಅತ್ತೆ ಏರು ಮಲ್ತೀನಿ ಯಾನ್ ಹರಿಂಡ ಪಂತೆ ಆರು ಪನ್ಪಿನಿ ಕೇಶವನ್ ಯಾನು ಓಲ್ಲ ಬತ್ತ ಕೈದೀಪ ಜೋಕುಲ ಮಿತ್ತು ನಿಜವಾದಲ್ಲತ್ತ ತಪ್ಪು ಮಂತಿನಕುಲು ಕೈದೀಪೆ ಇಂಚ ತಪ್ಪು ಮನ್ ಪಂದಿನಕುಲು ಆಜ ಪಾಡು ಪನ್ಪುಜೇರು ಅಂಚ ತಪ್ಪು ಮಂತಿನಕುಲೆ ಯಾನು ದೇವರ ಮೇಲೆ ಕೈದೀಪ ಅನ್ಪ ಅಪ್ಪ ಹೆಂಗೆ ಪೋಡಿಗೆ ಹಾಪುಜ ಎನ್ನ ವಿಷಯ ಗೊತ್ತಾನೆ ಯಾನು ಮಕ್ಕಳಿಗೆ ಇಂಚ ಪಂಡದು ಯಾನು ಕೈದೀಪ ಪಂಡಾಕುಲು ನಂಬೇರು ನಿಜವಾದ ಲವ್ ವಿಷಯ ಬರ್ಪುಜಿ ನೆಟ್ಟು ಯಾನು 4 ಗಂಟೆ ಬಿದ್ದು ಬರ್ಪೆ ಬತ್ತ ಈ ಎಂಚಿನ ಮರ ಯಾನು ಈತು ಕೊರ್ತು ಬತ್ತದು ವೇಸ್ಟ್ ಆಂಡ್ ಗೊತ್ತಂತ ಒಂಜಿ ಚೂರು ಅಲ್ಲಿ ಬೆಲ್ಲದಿಂಗ ಅರೆಗ್ಲ ಪಾರ ಪೊರ್ತಾಂಡು ಈ ವಿಷಯನ ಕೋಡದೇಶ ಒಂಜಿ ಕ್ಲಿಯರ್ ಮನ್ಪುಗ ಬೊಕ್ಕ ನಿಕಲ ಕೆಲಸ ನಿಕಲ್ ಬೋಲ್ವಾಗ ಯಾನ್ ಎಣ್ಣೆ ಕೆಲಸ ಬೋದು ಯಾನ್ ಬಂದು ಮಂತ ಜೆಪ್ಪೆ ಆತೆ ನಿಕಲ ಕೋಡೆನ್ನೆ ಬಂತೆ ಯಾನು ಬರ್ಪರಡ ಬೇಗ ಬಲೆ ಒಂದು ಬತ್ತದ ಇತ್ತೆ ಬರ್ಪೆ ಬೊಕ್ಕ ಬರ್ಪೆ ಅವು ಎಂಕ್ ಬೊಕ್ಕ ಮನ್ಪರ ಪುರ್ಸೋತಿಜ್ಜಿ ಐಕೆ ಎನ್ನ ಯಾನು ಎಂಕಿತ್ತೆ ಪ್ರವೀಣ್ ಬರೋಡು ಪ್ರವೀಣ ಒಂಚೂರು ಬಲ್ಲ ಒಂಚೂರು ಕ್ಲಿಯರೆನ್ಸ್ ಕೋರ್ನೆಟೆ ಪಂತಿನ ಅಂದ ಅತ್ತಂದು ಒಂಚೂರು ಬಲ್ಲ ದಾಯ ಪಂಡ ಯಾನು ಯಾನ್ಲ ಕೇಶವನ್ನೆಲ್ಲ ಮೆಸೇಜ್ ಮಂತಂದೆ ಯಾರ ಗ್ರೂಪ್ ಮೆಸೇಜ್ ಮಂತಂತೇಳಿ ವಾಟ್ಸಪ್ ಅದಾಗ ಅಚ್ಚುಗೆ ಮೂಲೆಗೆ ಎಂಡಲ್ಲ ಅಚ್ಚು ಒರಿಯಾಗಿತ್ತ ಗ್ರೂಪ್ ಮಂತನ ಅವು ಮೆಸೇಜ್ ಬೂರ್ ನೋಡಿ ನಮ್ಮ ಡ್ರಾಪ್ ನೆಕ್ ಮೆಸೇಜ್ ನೆಕತ್ತ ಏತಿ ವಾರ್ತಾಂಡೆ ನಿಗಲ ಮೆಸೇಜ್ ಕಾಂಡು ಏತ್ 10 ಗಂಟೆ ಮುಟ್ಟ ಮೆಸೇಜ್ ಮಂಜಾರ ಹಿಂಗೆ ಅಂತ ಪಂಡ ಅರಿನ್ನವಂತ ವಿಷಯ ಪಾತಿರ್ಬೇಕ ಎನ್ನ ವಿಷಯ ಪಾತಿರಿ ಅನ್ಪಂಡ ಏನ ಅಮ್ಮನ ವಿಷಯ ಅವು ಮಾತ ಪಾತಿರ್ಲಾಂಡು
ಆರು ಪಂಡರು ಯಾನು ಇರ್ನ ಚಾನಲ್ಗೆ ಬರ್ತಿರ್ತದೆ ಅವಳಿಗೆ ಆಪುಜಿ ಅವಲ ಬೈದೆ ಇಂಕ ಪಕ್ಕ ಸರಿ ನೆನಪು ಬರೋದು ಇಂಕ ಒಂಜೊಂಜಿ ಪನ್ನಾಗ ನೆನಪು ಬರ್ಕೊಂಡು ಎನ್ನಿಡ ಪಾತೆರ್ ನಗ್ಲಿಕ್ಕೆ ಆಪುಜಿ ಅಂಚ ಪಾತೆರ ಬಲ್ಲಿಯತಿ ಏರ್ನ ಲೈವ್ ಏರ್ಲ ಯಾ ಪಂಡ ಏರ್ನ ಲೈವ್ಗಳ ಪೋಲೆ ಏರ್ನ ಲೈವ್ಗಳ ಕುಲ್ಲೆ ಇಂಕ ಅಗತ್ಯ ಇಜ್ಜಿ ಕೇಶವನ ದಾಯ ಪಂಡ ಪ್ರತಿ ಒರಿ ಲೈವ್ ಮನ್ಪುನು ಜನಕ್ಕುಲು ಬರೋಡು ಪಂಡದು ಅಕಲ ಒಂಜಿ ಲೈವ್ ಸಪೋರ್ಟ್ ಏಪಕ್ಲ ಬೋರ್ಡು ಪಂಡದೆ ಮಾತೆರ್ಲ ಲೈವ್ ಅನ್ಪುನು ಲೈವ್ ಗೊತ್ತಲ್ಲ ಅವೇನು ಬುರ್ದು ತಿಕ್ಕದ ಪಾಡ್ನು ಅವ್ರು ಪಂತಿಜಿಂದ ಪನ್ಪೆರತ ಅರ್ನ ಅತಿ ದಾದಾವು ನಾಲಯ ಪೆತ್ತದ ನಾಲಯ ಅತಿ ಯಾತು ಮೇರು ದೇ ಅರೆನಿ ದಾದ ಗೊತ್ತಲ್ಲ ಅರೆನಿ ಆರು ಪನ್ಪೇರು ಪಂತಿಜಿ ಪಂಡದು ಯಾನು ಆರು ಪಂತೆ ಅಂದ್ ಪಂತೆರಿಂದ ಪನ್ಪೇನು ಆರು ಪಂತಿಜಿ ಬಂದು ಪ್ರೂಫ್ ಮನ್ಪಡು ಎಂಕಲ್ಲ ಪ್ರೂಫ್ ಇತ್ತನು ಎನ್ನ ವಾಟ್ಸಪ್ ಎಂಕುಲು ಮುರಣಿ ಒಂಜಿ ವಾರಾಂಡು ಅವು ಡಿಲೀಟ್ ಮಂತದು ಆಕುಲು ಪಂಡೇರು ಎಂಕ್ಲೆ ಗ್ರೂಪ್ ಬುರ್ಚಿ ಆ ಜನ ಸರಿಜಿ ಬಂದು ಎಂಕುಲು ಗ್ರೂಪ್ ದೆತ್ತ ಬೋಡ್ತಲ್ಲ ಅದು ಕವಿತೆ ಇತ್ತಲ್ಲ ಎನ್ನ ಗ್ರೂಪ್ ವಾಟ್ಸಪ್ ಗ್ರೂಪ್ ಕವಿತಾ ಯಾನು ಕೇಶವನ್ನೇ ಪ್ರವೀಣ್ ಮೂಜಿ ಜನ ಎಂಕು 4 ಜನ ಇತ್ತ ಗೊತ್ತನ ಆರು ಎನ್ನ ಲೈವ್ ಬರ್ಪೇರಿನಿ ಬರ್ಪೇರ ಓಕೆ ತಾರ್ರಿ ಇನ್ನ ಲೈವ್ ಬರಡು ಅಂಡ್ ಎನ್ನ ಲೈವ್ಗಳ ಬತ್ತ ಪನೋಲಿ ಆತ ಕೋರಿ ಗಟ್ಟಿ ತಿಂತ ಮಗ ಶೋಭಾ ಅಲ್ಕ ಸರಿ ಕೋರಿ ತಿಂತಲ್ ಆರು ಇರ್ನ ಲೈವ್ ಗತ್ತು ಎನ್ನ ಲೈವ್ ಬರೋಡತ್ತ ಅದು ಎನ್ನ ಲೈವ್ಗಾರ ಬತ್ತಿಜಿನಲ್ಲಿ ಇಂಕ ದಾಲ ಬೇಜರ್ಲ ಇಜ್ಜಿ ಅರಿವಿ ದಯಪಂಡ ಇಂಕ ಅಂಚಿತ್ತಿನ ಒಂಜಿ ಕೈ ಇಜ್ಜಿನಲ್ಲ ಅರ್ನ ಒಂಜಿ ಸಬ್ಸ್ಕ್ರೈಬ್ ಇಜ್ಜಿನಲ್ಲ ಅರ್ನ ಒಂಜಿ ಪೋಂಡ ಇಂಕ ರಡ್ಡು ಬರು ಅತ್ ಇಂಕ ಬರಂದೇನೆ ಕುಲ್ಲು ಅರ್ಥನ ಯಾನ್ ಅರ್ನಂದೇಟಿ ಯಾನ್ ದಿನ ದೆಪ್ಪುನತ್ತು ಯಾನು ಒಂಜಿ ಯಾನ್ ಪನಂದಿಲತ್ತ ಯಾನ್ ಅಪ್ಪೆನ್ ನಮ್ಮುನಾಲು ಯಾನ್ ಎನ್ನ ತಿಗಲ ಆತ್ಮ ಸಾಕ್ಷಿ ಏನ ಆಸ್ಪತ್ರೆ ಕುಲ್ದು ಈ ಬೆಟ್ಟದ ಮಿತ್ತು ಆಸ್ಪತ್ರೆ ಏತ ಸಾರ ಜನ ಜೆತ್ತು ಪೇರಿಕೆ ಆಸಿಗೆ ನೆಟ್ಟು ಈ ನೆತ್ತ ಮಿತ್ತು ಕುಲ್ದು ಯಾನ್ ಪನೊಂದಿಲ್ಲ ಬೆಳೆದಿಂಗಲು ಹರಿನಿ ಆರ್ ಪಂತಿನ ಅಂದು ನಿನ್ನ ಬಗ್ಗೆ ಎಂಡ ಪಂತಿನ ಅಂದು ಆರು ಏತಿ ಇಜ್ಜಿ ಪನಡು ಆರು ಎಂಡ ನಿನ್ನ ಬಗ್ಗೆ ಪಂತಿನ ಅಂದು ಏನ್ ಇತ್ತೆಲ್ಲ ಪನೊಂದಿಲ್ಲ ಹರಿನಿ ನಿನ್ನ ಬಗ್ಗೆ ಪಂತಿನ ಅಂದಾರು ಯಾನ್ ಗಡ್ಡಿ 10 ಜನ ಕೇನುಡು ಪಂಡದು ಈ ಲೈವ್ ಉಡಿಯಾನು ಓಪಂಡು ಪನೊಂದಿಲ್ಲ ಕೇಶವನ್ನೇ ಪಂತಿನಂದು ಅರಡಲ್ಲ ಕೇಳ ಆರು ಪಂತಿನಂದು ಪನ್ನರೆ ಇತ್ತ ಯಾಲ ಒಂಜಿ ಪಂಪ ಯಾನ್ ಪಂತಿನೇಜ್ಜಿ ಹೆಂಗೆ ಗೊತ್ತೇಜ್ಜಿ ಅಂಡ ಅವು ಕೇಂದಿನಕ್ಲೆ ಗೊತ್ತುಂಡು ಗೊತ್ತನ ಈ ಏನು ಆರು ಪಂತಿ ಜರಾದಕ್ಕೂ ಯಾನ್ ಪಂತ ಪಂಡದ ಎಂಕ್ ಅಂಚಿನ ವಿಷಯನೇ ಗೊತ್ತಿಜ್ಜದ ಅದು ಆತನ ಪಂಡದು ನಿಕ್ಕಲ ಅರೆಗ್ಲ ಪಾತೆರ ಇಜ್ಜಿ ಪಂಡದು ಎಂಕ್ ಲೈವ್ ಉಡುಪುನ ಗೊತ್ತು ನಂದ ಏರ್ನ ನಮ್ಮುನ ಏರೇನು ಗುಡ್ಪುನ ದಾದ ಮಗ ವಿಷಯ ದಾಲ ಹೆಜ್ಜೆ ಅಜ್ಜಿ ಕೋಡದ ವಿಷಯ ಏರ್ನಂದು ಯಾನ್ ಒಂಜಿ ಪನ್ಪಿನಾರಿನಿ ಏನ ನಮ್ಮುಡು ಪನ್ಲ ಪನ್ಪುನತ್ತು ಯಾನ್ ಏನ ನಮ್ಮ ಚಿಂದ್ಲ ಪನ್ಪುನತ್ತು ಒಂಜಿ ಪೊನ್ನಗ ಸುಳ್ಳು ಪನ್ಪುಜಲ್ ಅರ್ಥಾಡ ಯಾನಿಗೆ ಎಕಡ್ಲ ಫೋಂಡ್ ಪಂತ ಯಾನ್ ಸುಳ್ಳು ಪನ್ಪುಜಿ ಯಾನ್ ಸತ್ಯನೇ ಪನೊಂದಿಲ್ಲ ಎಂಕ್ ಕೇಶವನ್ನೇ ಪಂತಿನಂದು ಆರು ದೇವರ ಮಿತ್ತು ದಿನಕ ಎಂಗ್ಲಿಗೆ ಆತ್ಮಸಾಕ್ಷಿಯಾವು ದೇವೇರು ನನ್ನ ಆಜಂತ ಆಕ್ಷ್ಮ ದೇವೇರನ್ನ ಜೋಕ್ಲೆಲ್ಲ ತಂದು ದೀಪೆ ಬಡಿದಿನ ಮಿತ್ತು ದೀಪೆ ಬಡಿದಿಲ್ಲ ತಗೋದು ದೇವೇರ ಮಿತ್ತು ವಾ ದೇವಸ್ಥಾನ ಬರ್ಪರಂದು ಕೇನುವೇರ ಆತ ಆರು ವಾ ಪೇರು ವಾ ದೇವೇರ್ನ ಸಾಕ್ಷಿ ಪನ್ಪೇರು ಅಪಗಡ ಯಾನ್ ವಾ ದೇವಸ್ಥಾನ ಪೋಡಾರು ಪಂತೇರು ಪಂಡದು ಎಂಕ್ ದೇವಸ್ಥಾನ ಬೊರ್ಚಿ ಎನ್ನ ಲೈವ್ ಎನ್ನ ಚಾನಲ್ ವಾಟ್ಸಪ್ ಗ್ರೂಪ್ ಹಿಡಿತಿನಕ್ಲು ಬರ್ಪೇರು ಬೊರ್ಚಿ ಪ್ರವೀಣ್ ಪ್ರವೀಣ್ ದಾದ ಪಂತೇರ್ಕೆ ಪ್ರವೀಣ್ಲ ಪಂಡೆ ಅನ್ನ ನಾನಿ ಮೆಸೇಜ್ ಮಂತೀನಿ ಇದು ಸ್ಕ್ರೀನ್ ಶಾಟ್ ದೆತ್ತೋಡು ದೀತೊಡಕ ಇತ್ತೆ ಸುಲಭ ಆತ ದೆತ್ತದ ಮೇರೆಗೆ ಹರಿನಿ ಕಡಪುರದೊಳಿತನತೆ ಎಂದು ಯಾ ಪಂಡ ಹೆಂಗೆ ಇಂಚ ಮಾತು ಆಪನು ಗೊತ್ತಿದ್ದ ಪ್ರವೀಣ ಇಜಿನ ನಂಚಿನ ಪುರ ದೆತ್ತ ಅಬ್ಸರ್ವ್ ಮಂದಿ ದೀತು ಯಾನು ಈತ ಮಾತು ಆವರೆಗೆ ಇತ್ತು ದೆತ್ತಿರೇ ಕಡಪುರದೊಂಡತ ಅವನಿಗೆ ಅವ್ಳು ಕ್ಲಿಯರ್ ಆತ ಈ ಜನ ಪಂತಿನ ಅಂದು ಯಾನ್ ಎಕಡ್ಲ ಒಂಜಿ ವಿಷಯ ಪಂಡ ಆನಿ ಒಂಜಿ ಬ್ಯಾಡ್ಕ ಮೇಳಕ ಪಾಡ್ನೆಗೆ ಅಡೆಗೆ ತಿರ್ಗಾಯ ಅಂಡ ಪಾಡ್ದು ನಿಮ್ಮ ಪ್ರವೀಣೆ ನಾಯಿನರ್ಲಕ ನಿರ್ತಿ ಆ ಜನ ಬರ್ರ ಬಲ್ಲಿ ಅಂಚೆ ಇಂಚ ಪಂಡದು ಮೂಡುತ್ತ ನೆಟ್ಟು ಲೈವ್ ಇರುತ್ತೆ ಕೇಳಿ ಎರಡಲ್ಲ ಯಾನ್ ಲೈವ್ ಓಪನ್ 10 ಜನ ತೂಪಿನ ಲೈವ್ ಹರಿನಿ ನೆಟ್ಟು ಕೇಶವನ ಉಪ್ಪೆರ್ಲ ಯಾವು ಆರು ಪಂತಿನಂದು ಅವು ಆ ಟೈಮ್ ಪಂತಿನ ಪನ್ಪಯಾನು ಎಂಕಲ್ನ ಲೈವ್ ಆಯ್ ಬೊಕ್ಕ ಎನ್ನ ಲೈವ್ ಆಯ್ ಬೊಕ್ಕ ನೆಟ್ಟು ಪಂತೀನಿ ಯಾನ್ ಜೆತ್ತದ ಮೆಸೇಜ್ ಮಂತಂದಿತ್ತೆ ಮಕ್ಳೆ ಫ್ರೆಂಡ್ ಮಕ್ಳೆ ಅದಾಗ ಯಾನ್ ಮೇರ್ ಕೇಶವನ ಎಂಡ ಪೂರ ವಿಷಯ ಈರ್ನ ಪುದರ್ದಾನೆ ಗಾನಿಗ ಬರ್ತೀನಿ ಈರಿಗೆ ಅಂಚನ ಇಂಚನ ಮತ್ತು ಕೇನು ನೇತೇರು ಪ್ರವೀಣ್ ಪಂತಿ ರೆಕಾರ್ಡು ಎನ್ನಡ ಉಂಡು ಈತ ಪ್ರವೀಣ್ ಪಾತೇರ್ನ ರೆಕಾರ್ಡು ಈರಡ ಉಂಡ ಓಕೆ ಏರು ಮೇರ್ ಕಟ್ ಕೇಶವನ್ನೇ ಕಟ್ಬೋದಿನಾ ಓಕೆ ದಾದೆ ಬಂತೆ ರೈಟಾರು ಪ್ರವೀಣ್ ದಾದೆ ಬಂತೆ ಆಯ್ಗೆ ಪಾತೆರಿಗೆ ಪುರ್ಸೊತ್ತಿಜ್ಜಾರಿನಿ ಆಯ್ಗೆ ಬೇಲೆ ಮನ್ಪುನಲ್ತದ್ದು ಎಂಡನೇ ಪಾತೆರೆ ಪುರ್ಸೊತ್ತಿಜ್ಜಾಯಿಗೆ ಆಂಜೋಡು ಗಂಟೆ ಕಟ್ಟದ ಪಾತೆರ್ದೆ ನಾಯೇ ಈತ ಬರ್ತು ಬೈದೊಡಿತ್ತು ಪ್ರವೀಣ್
ಇನಿ ಎನ್ನ ಚಾನಲ್ ಯಾನ್ ಪನೊಂದುಲ್ಲ ಯಾನು ಅಕಲ ಪಂತೆ ಫಸ್ಟ್ ಡೇ ಇಂಚೆ ವಿಷಯ ಉಂಡು ಒಂಚೂರು ಬಲೆ ನಿಕ್ಕುಲು ಒಂದು ಅಕುಲು ಅಕಲ ಬೇಲೆಗೆ ಒನಸು ಮನ್ಪೇರ ಮೀಯರೆ ಪೋತೇರು ಅರ್ಥನ ಏರ್ಲ ಬರ್ಪುನ ತೋಜುಜಿ ಇಂದು ಎನ್ನಡ ಎರಡು ಉಂಡ ದಾದ ಪಂತೆ ಟ್ರೈನ್ ಯಾನ್ ಪಂತಿ ಆಲು ಮೇರು ಕೇಶವನ್ನೇ ಪಂತಿಜಿಂದು ಬಂಡೇರಾ ಯಾನ್ ಮೇರು ಟ್ರೈನ್ ಬಂಡೇನಾ ಕೇಶವನ್ನೇ ಪಂತಿಜೇರಿಂದು ಕೇಶವನೇ ದಾಲ ಪಂತಿನ ಹೆಜ್ಜಿಂದು ಬಂಡೇನಾ ಕೇಶವನ್ನೇ ದಾಲ ಪಂತಿನ ಹೆಜ್ಜಿ ಎನ್ನ ತಪ್ಪುಂದು ಪಂಡೇನಾ ಪ್ರವೀಣ್ ಗೊತ್ತುನ್ನತ ವಿಷಯ ಎಂಕುಲು ಪಾತೇರ್ದಿನ ಅಕ್ಷಿತಾ ಕೂರ್ಗು ಹಲೋ ಹಾಯ್ ಹಲೋ ಥ್ಯಾಂಕ್ ಎನ್ರಿ ಹೋಗು ನಮಸ್ಕಾರ ಅಮ್ಮ ನಮಸ್ಕಾರ ಬನ್ನಿ ಹೇಗಿದ್ದೀರಾ ಎಲ್ಲರೂ ಎಂಕ್ ಗೊತ್ತಿಜ್ಜಿ ಪಂಡೇರು ಏರು ಪ್ರವೀಣಿಗೆ ಗೊತ್ತಿಜ್ಜಿ ಪಂಡೇನಾ ಓಕೆ ಐ ಬರಡಿತೆ 11 ಓಕೆ ಕೂರ್ಗು ಅಕ್ಷಿತಾ ಥ್ಯಾಂಕ್ ಯು ಪೆಟ್ಟು ಮಲ್ಪುಜಿ ಮಗನಿಗಳು ಎಂಗಳು ಪೆಟ್ಟು ಮಲ್ಪುನ ಪೂರ ನಮ್ಮ ಈ ಪೆಟ್ಟು ಮಲ್ಪುನ ಒಂದು ಪೆಟ್ಟದಾಲ ಇಜ್ಜಿ ಎಂಗಿತ್ತ ಪ್ರವೀಣ್ ಬರೋಡು ಆಯ್ ಪಂತಿಜಿ ಹೆಂಗೆ ಗೊತ್ತಿಜಿದ ಪಂತಿಗೆ ನಾಯಿ ಎಕಡೆ ಬಂಡೆ ಪಂತಿನ ಅಂದಂದೆ ಅಚ್ಚು ಅದೇ ಬೆಳೆದಿಂಗಳು ಕವಿತೆ ಬತ್ತಲ್ಲ ಅಕ್ಕನ ಮಗಲ ಮೂಲ ತೂತಲ್ಲ ಅತ್ತು ಪ್ರವೀಣ್ ಪಂತೆಗೆ ಹೆಂಗೆ ಗೊತ್ತಿಜ್ಜಿಂದು ಆರು ಕೇಶವನ್ ಹೆಂಗೆ ಮೆಸೇಜ್ ಬಂದಿನ ಅರಿವಿನ ಬಗ್ಗೆ ಆಯ್ ಗೊತ್ತಿಜ್ಜಿ ಬಂತೆಗೆ ಎರಡು ರೆಕಾರ್ಡ್ ಉಂಡಿಗೆ ಪಾತಿರ್ತೀನಿ ಕೇಶವನ್ನೇ ಕಡುಬಿಡ್ದಿರ ಅದು ರೆಕಾರ್ಡು ಪಾತಿರ್ದು ಆ ಜನ ನಾಟಕದ ಆ ಜನ ಪಾತಿರ್ದು ಕಡು ಯಾನ ಅಂದಂದು ಬಂದೆ ಎನ್ನ ರೆಕಾರ್ಡ್ ಕಡುಬಿಡ್ದು ಜೇರ ಹರಿಣಿ ಯಾನ್ ಪಂತೆತ ಅಂದು ಪ್ರವೀಣ್ ಬಂತೆಗೆ ಹೆಂಗೆ ಗೊತ್ತಿಜ್ಜಿಂದು ಸರಿ ಕವಿತಾ ಯಾನ್ ಇಂಡಕ್ಕೇನು ಕೇಶವನ್ನೆಲ್ಲ ಯಾನ್ಲ ಮೆಸೇಜ್ ಮಾಡ್ಬಿಡಾಗ ಇದಾದ ಪಂತ ಒಂಚೂರು ಬೇರೆ ಬೆಲ್ಲ ತಿಂಗಳಿಗೆ ಒಂಚೂರು ಅರ್ಥ ಮಂತ ಪಂಡ ದಯಪಂಡ ಎಂಕ್ ಅವು ಮಾತ ದಾಲೇಜ್ ದಯಪಂಡ ಆ ಜನ ಇಜ್ಜಿಂದ ನಾಟಕ ಮಂತೊಂದುಂಡು ಇಜ್ಜಿ ಪಂಡ ತೂಪಿನಾರು ಒರಿಯುಲ್ಲೇರತ್ತ ನರಮನಿಗೆ ಬೆಲೆ ಕೊರ್ಪಿಸಿ ಬಂತನು ಆಡ ಯಾನ್ ನಮ್ಮನ್ನ ಅಪ್ಪ ಎಂಡತ್ತ ತೂತಲ್ಲತ ಎನ್ನೊಟ್ಟು ಕಾಲು ಉಲ್ಲಲತ ಪೂರ ಏನಡ ಉಂಡ ಯಾನ್ ಪಾತಿ ಯಾನ್ ದಾದ ಪಂತೆರಡ ಪೂರ ಬುಡ್ಕ ನಮ್ಮ ಮಾರ್ನೆ ಮೀಗು ವೇಷ ಪಾಡ್ಲೆ ಅಜ್ಜಿ ಈರ್ಲ ಪಾಡ್ಲೆ ಅಲ್ಲ ಪಾಡ್ಗ ವೇಷ ಪಾಡ ಪೊಯ್ ರೋಡ್ ಅತ್ತಿದೆ ಅಚ್ಚು ಪ್ರವೀಣ್ ದಾಯಿಗೆ ಅಂಚ ಪನ್ಪುನು ಆ ಎಂಡ ಪಂತಿ ಜನ ಪಾತಿಯದಿ ನಂದಕ್ಕ ಯಾನಪ್ಪಗ ತೂತೆ ಅನ್ ಲೀಡ್ ಮಂತೆ ಅನ್ ಪಂತಿ ಜನ ಕೂಡ ಎಂಡ ಕುಡದಾದ ಏನ ಪೂರ ಇಂಚಿನೇನಾ ಯಾನು ಮಂದಿಜಿ ಬಟ್ ಯಾನು ಕೇಶವ ಮೆಸೇಜ್ ತೂತುಜಿ ದಾದನ್ ತೂತುಜಾರ್ ಎಂಡ ಮೆಸೇಜ್ ಇಜ್ಜಿಂಡ ತೂತುವೆ ಅಂದ ಮೆಸೇಜ್ ಎಂಕ್ಲು ಪೂರ ಡಿಲೇಟ್ ಆತಂದೇಟ್ ಇಜ್ಜಿನ ಯಾನ್ ತೂತುವೆ ಅವನು ಒಂದು ಬ್ಯಾಕಪ್ ಮಂಪರಾಪುನ ನಮ್ಮ ಗ್ರೂಪ್ ಕೂಡ ಮಂತದ್ದು ಅವೇನು ಕೂಡ ನಂಬರ್ ಪಾಡ್ಡ ನಮಗೆ ಬ್ಯಾಕಪ್ ದೆಪ್ಪಲಿ ಹಚ್ಚು ಅವೇನು ಅಡ್ಮಿನ್ ಮಂದಿನ ಪ್ರವೀಣ್ ಆತ ಎಂಕ್ ಸತ್ತ ಈ ಮೋನೆಗೆ ತಕ್ಕ ಪಾತೆನೊಂಡತ ಎಂಕೆ ಎಡ್ಡೆ ಅಪ್ಪುಜಿದೆ ಹಚ್ಚು ಸಿ ನರಕ ಎಂಕೆ ಬೇಜಾರಣ್ಣು ಮಾರ್ರೆ ಆಪುಜ ಎಂಕೆ ಬೇಜಾರ ನಾನು ಪ್ರವೀಣ್ ಈತ್ ಮಾತ ಮಂತದ ನಾಟಕ ಮಂತೆ ಶೆಕ್ ಇಂದೇಟೆ ಪನ್ಪಿನತ ಅರಿನಿ ಪಂಡಲ್ ನಿಜ ಎನ್ನ ಚಾನಲ್ ಬತ್ತಿನಪ್ಪುಲು ಎಂಕ್ ಈತ ಸಪೋರ್ಟ್ ಮಂತೊಂದುಲ್ಲೇರು ಇರ್ನ ಚಾನಲ್ ಗುತ್ತಕ ಏರಲ್ಲ ಬತ್ತದು ಯಾನು ಉಲ್ಲೆ ಪನ್ಪಿನ ಒಂಜಿ ಪಾತೆರ ಪನಡ ತುಕ ಅಂದ ನಿಜ ಗ್ರೇಟ್ ಯಾನು ನಿಜವಾದ ಪನ್ಪೆ ಹರಿನ ಚಾನಲ್ ನಿಜವಾದ ಗ್ರೇಟ್ ಈ ಟೈಮುಡು ಇತ್ತದ ಕೋಡದ ಟೈಮುಡು ಕಾತು ಕುಲ್ದಿರದ ಲೈವ್ ಅನ್ಪನಾಗ ಇತ್ತದ ಟೈಮುಡು ಒಂಜಿ ನರಮಲ್ಲ ಇಜ್ಜೇರು ದಯಪನು ಇನಿ ಗಲಾಟೆ ಇಜ್ಜಿ ಇನಿ ತಿಕ್ಕದ ಪಾಡಲ್ಲ ಅಲ್ಲಿ ಕೇರ್ನ ಪರಿಸ್ಥಿತಿ ಇಜ್ಜಿ ಬಂಡದತ ಏನಲ್ಲ ಆನ್ಲೈನ್ ಇಜ್ಜೇರಿ ಏರು ಪ್ರವೀಣ ಐದಾಯ ಆನ್ಲೈನ್ ಬೈಜಿ ಇಜ್ಜಿನ ಪಾರ್ವತ ಅಕ್ಕ ಪಂಪೇರು ಮಾರೇದೆ ಇನಿದಾನೆ ಇಜ್ಜೇರು ಆರೇಡ ಪಂತೆ ಪಂಡೇರ ಅಲ್ಲಿಗೆ ಆಯ ಪ್ರವೀಣ್ ಗೊತ್ತುಂಡು ಅಚ್ಚು ಆಣಿಯನ್ ಪಾತೆರ್ನಾಗ ಆಯಲ ಪಾತೆರ್ದು ಕೇಂದಿತ್ತೆ ಏರ್ನ ಚಾನಲ್ದ ಬಗ್ಗೆ ಪಾತೆರ್ನ ಬನ್ನಿಕ್ ಯಾನ್ ಬನ್ನಿ ಅವ ಹರಿನಿ ಮಾರೇದೆ ಹರಿನಿ ಬಂಡೇರು ಎನ್ನ ಚಾನಲ್ ಬೆಲ್ಲದಿಂಗಳ ಬಾಳೆ ಬರ್ಪುಣತ ಆರ್ನ ವಿಷಯ ಪಾತೆರ್ನಿಂದು ಅದಾಗ ಬಂಡ ಓ ಅಂದೆ ಅವಾಗ ಲೈವ್ ಆಯ್ತು ಪೂರ ಮೆಸೇಜ್ ಇತ್ತಂದೆ ಅಂಡ ಏರ್ಲವೆನ್ ತೂಪುನ ಪೆಂಗಿ ಆಲ್ನ ಕೇಶವನ ಏತು ಬರ್ತು ಪಾತೆರ್ದ ಗೊತ್ತುನ ಮೆಸೇಜ್ ಇಡು ಅದು ಹೆಂಗದ ಸುಳ್ಳು ಬನೋಡದೆ ಹೆಚ್ಚು ಹೆಂಗೆ ಕಂಚಿನ ಸುಳ್ಳು ಬಂದದಾಲ ಒರ್ಚಿ ನಿಜದ ಮನ್ಪ ಎನ್ನ ಚಾನಲ್ ಎಂಕ ಸಪೋರ್ಟ್ ಇಜ್ಜಿ ಅಂತ ಇಪ್ಪುನಾಗ ಯಾನು ಕೇಶವನ್ನನು ಎಂಚ ತಪ್ಪು ಎನ್ನನು ಓಕೆ ಈ ತಪ್ಪು ಎನ್ನೊಚ್ಚಿ ಯಾರಿನಿ ಯಾನ್ ದಾಲ ಪಂತಿಜಾರಿ ಯಾನ್ ಪಂಪಿನ ಒಂಜಿ ಆರು ಪಂತಿನ ಅಂದು ಯಾನ್ ಇತ್ತೆಲ್ಲ ಪನ್ಪೆ ಆರು ಇರ್ನಕ್ಕ ಮುರಣಿ ಮೂಜಿ ದಿನದ ಮೆಸೇಜ್ ಇರಿಗೆ ಯಾನ್ ಕಡುಪುದೆ ವಿಡಿಯೋ ಐಟ್ ಲಾಸ್ಟ್ ಒಂಜಿ ತೂಲೆ
ಈ ಆರು ಒಂಜಿ ಪಾತ್ರೆ ಪಂಡ ಯಾನ್ ಏರಿಗ್ಲ ಪೋಡಿಜಿ ಐ ಕೀರ್ ಪಂಡಾರತ ಹರಿ ನೀ ಪಂಡತ ಅಂದು ಏರಿಗ್ಲ ಪೋಡಿ ಇಚ್ಚಿ ಪೋಡಿನ ಅಗತ್ಯಲೆ ಇಜ್ಜಿ ಎದುರೆದುರು ಕೇಳಿ ಬಕ್ಕ ಇರೆ ಬಕ್ಕೊಂಜಿ ಪಂಡ ಆ ಜನ ಯಾನ್ ಇರೆಗ್ ಯಾನ್ ಬೆಲದಿಂಗಲ್ ಹರಿನಿಗ್ ಎಂಕಲ ಲೈವ್ ನೆರ್ತೆ ಅಂತ ಬಂತದ್ದು ಅಪಗ ಈಲ ಪಂಡ ಲೈವಡು ಅಂದು ಎಂಕ್ ಪಿರೋಡ್ ನೆರ್ತೆರ ಯಾನ್ ಬಿಟ್ಪುಜಿನಿ ನೀನು ಪೋಪೆ ಲಡೆ ಮನ್ಪಿನಿ ಯಾನ್ಕೇನು ಎನ್ನ ವಿಷಯ ಬರ್ರೆ ಬಲ್ಲಿ ಎಂಕದಾಯಗಾರು ನೆರ್ಪೇರು ಬಂದು ಪಂಡತ ಅಪಗ ಯಾನು ಕವಿತಾ ಯಾನ್ಕೇನು ಯಾನು ಮರಿನಿಗ್ ಎನ್ನ ಚಾನಲ್ ಯಾನ್ ಏಪಲ್ ಕೋಡದ ವಿಷಯ ಅತ್ತಂದೆ ಬಾಕಿದ ವಿಷಯ ಯಾನ್ ಹರಿನ ಪುದರ್ದೆ ಅತ್ತದ ನೆರ್ತೇನಾ ಎಂಕ್ ಹರಿ ನೀಲ ಪಂಡತ ಎಂಕ ಎಂಕ್ ಯಾನ್ ಕೆಂಚ ಕಡುಪುದ ಯೂಟ್ಯೂಬ್ದ ಅಂಚೆನೆ ಎಂಕ್ ಆಯ್ತೊಂಜಿ ಎಂಕೊಂಜಿ ಸಣ್ಣ ಮಂತ ಬಿಡ್ಲ ವಾಟ್ಸಪ್ಲು ಯಾನ್ ದಾದ ಪಂತ ಬಂದು ಗೊತ್ತಾಗ ಕೋಡದತ್ತು ಯಾನಿಕ್ ನೆರ್ತಿನ ವಿಷಯ ಎಂಕಿ ಪಂತಿನ ವಿಷಯ ಯಾನಿಕ್ ನೆರ್ತಿನ ವಿಷಯ ಎನ್ನ ಚಾನಲ್ ಬತ್ತೋಕ ಬೆಲದಿಂಗಲ್ ವಿಷಯ ಇದ್ದಿತ್ತು ಯಾನ್ ಪಾತೆರ್ದೆ ಬಂದ ಅಂದಂದಾಂಡ ಎಂಕ ಅವ್ ಲಿಂಕ್ ಸೆಂಡ್ ಮಾಡ್ದೆ ಉಂತಲಿಕ್ಕೆ ಏನು ಎರಡ ಕಾಲ್ ಮಂತ್ ಪನ್ಪ ಇದ್ದೆ ಓಕೆ ಪನ್ನ ಇಜನ ಯಾನ್ ಯಾನ್ ನನ್ನದು ಬಕ್ಕ ಲೈವ್ ಮನ್ಪುಜಾನ ಎಂಕ್ ಕೋಡ ಎಂಕ್ ಕಾಂಡ ಅರಿನಿಲ್ಲ ಬಂಡಲು ಎನ್ನ ಚಾನಲ್ ಬತ್ತದು ಎಂಕಗೋಸ್ಕರ ಜನಕ್ಕಲು ಯಾನ್ ಪ್ರೀತಿ ಈತು ಪ್ರೀತಿ ಪಡೆಯೊಂದೆ ಬಂದು ಪಾತೆರೆ ಬಂದ ನಿಜವಾದ ಅಲ್ಲ ಲೈವ್ ಯಾನ್ ತೂತೆ ಕೋಡಲ್ಲ ಆತ ಪಾತೆರ್ನಾಗ ಮಾತ ಜನಕ್ಕಲು ಸೇರ್ದು ಅಲೆಗೆ ಬನಂದಿತ್ತೇರು ಈರು ಮನ್ಪಂದೆ ಕುಲ್ಲಕ್ಕ ಇರೆಗೆ ಏರು ಇಜ್ಜಿರದಾನೆ ಈರೆಗೆ ಹಂಚಿ ತಿನ್ನಕ್ಕಲು ಬೋಡ ಮುರ್ಚತೆ ಯಾನುಲ್ಲ ಯಾನು ಇರೆಗೆ ಸಪೋರ್ಟ್ ಆದು ಉಲ್ಲೆ ಅಂದು ಮಾತೆರ್ಲ ಪಂತೀರ ಅವು ಹೆಂಗೆ ಖುಷಿ ಆಯ್ತು ನಾನು ಎನ್ನ ಚಾನಲ್ ಬಿಡತ್ತ ಪೂರ ಎನ್ನ ಗೊಬ್ಬುತಿಯರ ಬರ್ಪಿನಕ್ಕಲು ಹೊರೆತು ಎನ್ನ ಸಪೋರ್ಟ್ ಅದು ಏರ್ಲ ಇಜ್ಜೇರು ಇತ್ತೆ ನೈನ್ ಯಾನು ಯಾನ್ ಲೈವ್ ಎಂಡ್ ಮಂತೊಂದಿಲ್ಲ ಇನಿರ್ದು ಬೊಕ್ಕ ಯಾನು ಇನಿರ್ದು ಬೊಕ್ಕ ಸತ್ಯ ಪ್ರಾಮಿಸ್ ಅಂತ ಬಂದಿಲ್ಲ ಯಾನು ಇನಿರ್ದು ಬೊಕ್ಕ ಲೈವ್ ಮನ್ಪುಜಿ ಇಂಕ್ ರಡ್ಡು ಮನೆಲ್ಲ ಪಾತೆ ಇಂಕ್ ಇಷ್ಟೇಜಿ ಏರ್ಲ ಬರೋ ಚೆನ್ನ ಲೈವ್ಗು ಅವೇ ಪ್ರವೀಣತ ಪಾತೇರ್ನಿ ಪ್ರವೀಣತ ಪಂಡಿನಿ ಓಕೆ ನನ್ನ ಹಿಂದ ಪನಾಡು ಯಾನ ಎಲ್ಲ ಹೈಡ್ ಮಂತದು ಎಂಕ್ ಈ ಚಾನಲ್ ನನ್ನ ಒರ್ಚಿ ಒಂದು ಜನಕ್ಕೆ ತಕ್ಕನ್ನ ಜನ ಒಪ್ಪರ ಬಲ್ಲಿ ಒಂಜೆಲ ಕೊಪ್ಪೋಡು ನಾಲ ಎಲ್ಲ ಒಂಜೆಲ ಕೊಪ್ಪೋಡು ಎಂಕ್ ಡಬಲ್ ಗೇಮ್ ಮಾತ ಮಲ್ಪನ ಎಂಕ್ ಇಷ್ಟ ಇಜ್ಜಿ ಲಡೆ ಅವೇ ಬಂದ ತರಿನಿ ಮಾತ ಎಂಕಲ್ಲ ಲಡೆ ಒರ್ಲು ತೀರ ಬತ್ತೀನಿ ಬಕದಾಲ ಹತ್ತು ಯಾನ್ ಪನಂದಿಲ್ಲ ಏನ ಒರ್ಲು ತೀರ ಬತ್ತೀನಿ ಮೋಲ ಎಂಚ ತೂಕ ಪಂಡದು ಬತ್ತೀನಿ ఒక సపోర్ట్ ఈ పనిಲ್ಲ కరే ఉండత ఏర్లేజ్జేరు ఓకే ಅಂಚನೆ ಯಾನೆ ತಪ್ಪು ಮಂತೆ ಯಾನೆ ಸುಳ್ಳು ಬಂಡಿನಿ ಓಕೆ ಅರಿನಿ ಯಾನು ಮಾತೇನದು ನಿಂಡ ಸಾರಿಗೆ ಏನೊಂದಿಲ್ಲ ಯಾನ್ ತಪ್ಪು ಮಂತಿನ ತಪ್ಪು ಎನ್ನ ಸಪೋರ್ಟ್ಗೆ ಏರ್ಲಿಜ್ಜಿದಾರ ಸೈಯಡೇಟಿ ಓಕೆ ಯಾನೆ ಸೋತೇತ ಬುಡ್ಡೆ ಹಾವು ಸರಿ ಯಾನು ಅರಿನೆದುರು ಯಾನು ಸೋತೆ ಗೊತ್ತುಂಡಾತಿ ಯಾನಿ ಫಂಕ್ಷನ್ ಓಕೆ ಅಪ್ಪಗ ನೀ ಲೈವ್ ಮನ್ಪಚ್ಚಿ ಬಂತ ನೆಲ್ಲ ಮೀನು ಬರ್ರೆ ಬಂದ್ರೆ ಬೈದು ಎತ್ತನತ ಅಂದ ರಡ್ಡಟ್ಟು ಪಾತಿರ ಹೇಗೆ ನಾಳೆ ಸರಿ ಇಜ್ಜಿ ಗೊತ್ತಾನ ಕೇಶವನ ಸಲಿಗಡೆ ಪಾತಿರೋದಿಲ್ಲ ಅಂಚನೆ ಯಾನ್ ತಪ್ಪು ಯಾನ್ ಪನ್ಪಿನಿ ಸಪೋರ್ಟ್ ಇಪ್ಪೋಡು ವಾ ಕಷ್ಟಗಳ ಕರೆಕ್ಟ್ ಅರಿ ಈ ಬಣ್ಣ ಕರೆಕ್ಟ್ ಸಪೋರ್ಟ್ ಇಪ್ಪೋಡು ನಿಜ ಸರಿ ಯಾರು ಮಾತಾಡಿದ್ರು ಯಾರು ಸಾರಿ ಕೇಳೋದಿಲ್ಲ ಅರಿನಿ ಯಾರು ಕೋಡೆ ಪಾತಿದ್ದಿಲ್ಲ ತಪ್ಪಾಡು ಹೆಂಗೆ ಸಪೋರ್ಟ್ ಇಜ್ಜಿರು ಯಾ ಪ್ರವೀಣ ನನ್ನ ಪಾತಿರ್ಜಿ అందుక ಈ ಮೇರೆ ಕೇಶವನಡ ಸೋಗಲೆ ಪಾತಿರ್ದು ಅವಳು ಸೇಲೆ ಪಾತಿರ್ದು ಆಯ್ ಕೇಶವೇ ಪೂರ ರೆಕಾರ್ಡು ಹರಿನಿ ಕಡುಬುರ್ದೆ ಐಟ್ ತಪ್ಪು ಏರ್ನೆತ್ತೆ ಯಾನ್ ತಪ್ಪು ಮಂದಿನತ ಕೇಶವದ ಅಲ್ಲ ಪಂತಿನಿಜ್ಜ ಹರಿನಿಗ್ ಇತ್ತೆ ಪನ್ನತ ಎಂಚಿನ ಅರ್ಜೆಂಟ್ ಪಂತ ಮರೆ ಈಗ ಕಾತ್ಲ ಗೊತ್ತಾ ಪೂಜಾ
పంతినందత ఈత గ్రూప్ మందిని ఈ ఆమె కొంచెం ఈమె కొంచెం పాతేన్నాడు సత్య ఏం కోళ్ళు కాల్ మన పెరబలేకి ಪ್ರವೀಣ್ ನಿಕ್ಕದಾಲ ಗೊತ್ತಿಜಿ ಯಾನು ಎಂಕ್ ನೆನಪಿಜ್ಜಿ ಪಂಡೆ ನೆನಪಿಜ್ಜಿ ಎಂಚಿನೆಯ ಪ್ರವೀಣ ಈಯತಯ ಒಂದು ಬಂದಿದ್ದೀನಿ ಗ್ರೂಪ್ ಅಪ್ಪಗ ನಿಕ್ಕಲ ನೆನಪಿಜ್ಜಿ ಹೇರೆಗ್ಲ ನೆನಪಿಜ್ಜಿ ಕೇಶವನ್ನೇ ಅವಳು ಕೇಶವನ್ನೇ ಅವಳು ಯಾಜಿ ಬನ್ನೊಂದಿಲ್ಲೇರು ಅಂಚನ ತಪ್ಪು ಎನ್ನತ ಎಂಚಿನೆಯ ಕಲ್ಪ ಅವನು ಆತ ಮತ್ತೆ ಪಂಡದು ಆ ಜನ ರೆಕಾರ್ಡ್ ಮಂತಿ ಇತ್ತೇನು ಎಂಕೆ ಅನು ನಿಜವಾದ ನಿಕ್ಲೆ ಇದೆಲ್ಲ ಪಂದು ಕೊಡ್ತಿಜ್ಜಿ ನಿಕುಲು ಇಂಚ ಪಲ್ಲೆ ಅಂಚ ಪಲ್ಲೆ ಅಂದ ಅಂದಲ್ಲ ಪಂದು ಕೊಡ್ತೇನ ಅನ್ನ ಯಾನ್ ಪಂಡಿ ನಿಕ್ಕೆ ನಿಕಲ್ಲ ಕೇಂಡಯ್ಯಾನ ಅಪ್ಪಗ ಈಲ ಪಂಡ ಮೆಸೇಜ್ ಅಂದು ತೂತ ಯಾನ್ ಮೆಸೇಜ್ ಈಲ ಎಡ ಸೋಗಲೆ ಪಾತೇರದ ಗೊತ್ತನತ ಈ ನಿಕುಲು ಈ ಉಂಡತ ಪ್ರವೀಣ ಈ ಅಂಚಿಗುಲೆಲ್ಲ ಇಂಚಿಗುಲೆಲ್ಲ ಉಂಡು ಗೊತ್ತನತ ಈ ಅಂಚುಗಳೆಲ್ಲ ಇಂಚುಗಳೆಲ್ಲ ಇತ್ತೆಲ್ಲ ಪಂಡೋಲ್ಲ ಹರಿಣಿ ಏಪಲ್ಲ ಜನಕ್ಲಿಗೆ ಉಂಡದಲ್ಲ ಬತ್ತಿ ಬಕ್ಕ ನಂಬಿಕೆ ಇತ್ತನ ಅಕ್ಲಿಗೆ ಸಪೋರ್ಟ್ ಮನ್ಪೊಡಿ ಸಪೋರ್ಟ್ ಇಜ್ಜದಿನ ಲೈವ್ ದಾಯಿಗೆ ಇಂಕ್ ದಾದ ಪೊರ್ಲು ಬರ್ಪುನ ಜನಸಂಖ್ಯೆ ಸೇರ್ಪಾರೆ ಬರ್ಪುರ ಎಂಕ್ ನಾಚಿಗೆ ಹೊಡಿಯ ಎಂಕ್ ನಾಚಿಗೆ ಅವಳು ಶೇ ಇನಿ ಏರ್ಲಿ ಇಜ್ಜೇರು ತೂಲಗೆ ಪಾತೆರ್ನಾಗ ಒರಿ ಮಗನಕುಲ್ಲ ಬತ್ತಿ ಇಂಚ ಪಾತೆರೋದು ಇಜ್ಜೇರು ಅವೇ ಹರಿನಿನ ಲೈವುಡು ಅಕ್ಕ ಯಾನಿರೆಗುಲ್ಲ ಯಾನಿರೆ ಸಪೋರ್ಟ್ ಮಾಡ್ಪೆ ಈರ್ನ ಗಿರಿಗೆ ಎಂಕುಲ್ಲ ಬರೋದುಂಡ ಮಾತೆಲ್ಲ ಸಪೋರ್ಟ್ ಮಾಡ್ತೀರಿ ಅವು ಖುಷಿ ಆಪಿನಿ ಗೊತ್ತಣ್ಣದ ನಿಕುಲುಂಡ ಅಂಚಿಗೊಂಜಿ ಇಂಚಿಗೊಂಜಿ ಇದ ಮಲ್ಪುಲ್ಲ ಬುರ್ಚಿನಲ್ಲ ಅತ್ತು ಯಾನ್ ಮಾತನ್ನ ಎದುರು ಕನ್ಪೆ ಕೋಡೆ ಯಾನ್ ಹರಿನಿಗೆ ತಪ್ಪರ್ಥ ಮಾಡ್ತದೆ ನೆರ್ತೆ ಇತ್ತಕೇನೊಂದಿಲ್ಲ ನಿಕಲ ಎದುರು ಯಾನ್ ಎಲ್ಲಿ ಅವಡತ ಇತ್ತಕೇನು ಕನ್ಪೆಗೇನ ಹರಿನಿ ಯಾನ್ ಕೋಡೆ ಪಾತೆ ದಿನ ತಪ್ಪಂಡವ ಸಾರಿ ಏನ ಮಾಪ್ ಮಲ್ಪುಲ ಬಾಯ್.